ಸ್ಟಾರ್ಟ್ ಆಯ್ನಾಗ ಮೂಲೆಲ್ಲ ಜನಕ್ಕಲು ಇಜ್ಜಾಂಡು ಒಂದೊಂಜಿ ಬಜಿ ಗುಡ್ಡೆ ಆದಿತ್ತಂಡು. ಸೊ ಈ ಗುಡ್ಡೆಡ್ ಅಪ್ಪಾಗ ಗುರುಕುಲು ಬತ್ತದ ಒಂಜಿ ಎಲ್ಲಿಯ ದೇವಸ್ಥಾನ ಕಟ್ಟದು ಅಲ್ಪ ಈ ಒಂಜಿ ಭಕ್ತಿ ಸ್ಟಾರ್ಟ್ ಆಯ್ತು. ಬಾಕಿದ ಒಂದು ಚರ್ಚಿಗೆ ಪೋನಾಗ ಅತ್ತನ ಬಾಕಿದ ಚರ್ಚದಲ್ವ ತೂನಾಗ ಕೇವಲ ಕ್ರೈಸ್ತ ಸಮುದಾಯದಗಳು ಮಾತ್ರ ಒಪ್ಪೇರು. ಆಂಡ್ ಈ ಒಂದು ಪುಣ್ಯಕ್ಷೇತ್ರ ಸರ್ವ ಧರ್ಮದ ಭಕ್ತಾಭಿಮಾನಿಗಳ ಬತ್ತದ ದೇವರಡ ಪ್ರಾರ್ಥನೆ ಅಂತ ಪೋಪೇರು. ಜನವರಿ 4ನೇ ತಾರೀಕಿಗೆ ಇಂಕ್ಲ ಹೊರೆ ಕಾಣಿಕೆ ಮಲ್ತಿತ್ತ ಹಿಂದುಲ್ ನಕ್ಲ ಇತ್ತರು ಅಕ್ಕಲ್ಲ ಚೆಂಡೆ ಪದೊಂದು ಹೊರೆ ಕಾಣಿಕೆ ಬತ್ತೊಂದು ಇಲ್ಲಿ ಮೆರವಣಿಗೆ ಬತ್ತಿನ ಗುರುಕುಲ ಒಂಜಾತ ಧರ್ಮಡ್ ನಮ್ಮ ಊದುವತ್ತಿಗೆ ಬಾರಿ ಮಲ್ಲ ಪ್ರಾಧಾನ್ಯತೆ ಕೊರಪ. ಆ್ಯಂಡ್ ಇಂಗಳು ಪ್ರತಿ ಚರ್ಚಡ್ ಇಂಕುಲು ಕ್ಯಾಂಡಲ್ ಪತ್ತುನೇ ಇಂಗಳು ಮಾತ್ರ ತಗೊಂಡುಪ್ಪ ನೆತ್ತು ವಿಶೇಷತೆದಾದ ಸ್ವಾರ್ಥೆಡ್ಲ ನಿಸ್ವಾರ್ಥತೆ ಬೋರ್ಡು ಪಂಪನಂಚಿನ ಒಂಜಿ ಸಂದೇಶ ಉಂಟು. ಸೊ ಐನೊಂಜಿ ಸಾಂಕೇತಿಕವಾದ ಈ ಕ್ಯಾಂಡಲ್ ಪತ್ತವನ ಮುಖಾಂತರ ನಮ್ಮ ಭಕ್ತಿ ಪ್ರಾರ್ಥನೆ ಮಲ್ತದ ಬೊಕ್ಕನ ಪತ್ತವನ ಬಾಕಿದಾಗ ಮತ್ತೊಂದು ಡೌಟ್ ಮುಲ್ಪ ಅಡಿಗೆ ಮನ್ಪುನ ಕ್ಲಿಯರ್ ಬಂದು ಅಡಿಗೆ ಮನ್ಪುನಿಯರು ಗುರುಕುಲ ಮುಲ್ಪ ಅಡಿಗೆ ನಮ್ಮ ಗುರುಪುರದ ಭಟ್ರ ನಕಲ್ ಮಲ್ತೊಂದಿಲ್ಲ ಗುರುಕುಲ ಪ್ರತಿಯೊಂದು ಚರ್ಚಡ್ಲ ನಮ್ಮ ಒಂಜಿ ಆ ಗಂಟೆ ತಗೊಂಡುಪ್ಪ ಆ ಗಂಟೆದ ಮಹತ್ವದಾದ ಒಂದು ದೇವರನ್ನ ನೆನಪು ಮಲ್ತಾರ. ಸೆಕೆಂಡ್ ಇದಾದ ಬಂಡ ನಮ್ಮ ಸಮುದಾಯದ ಯಾರನ್ನ ತೀರಿ ಅಂಡ ಸೊ ಗಂಟೆಗೊಂಚಿ ಬೆಲ್ ಕೊಡ್ತೇವೆ. ಡಿಸೆಂಬರ್ 24 ಹಿಡಿದು ಜನವರಿ 15 ಮುಟ್ಟ ಈ ಫುಲ್ ಪುಣ್ಯಕ್ಷೇತ್ರದ ಲೈಟಿಂಗ್ಸ್ ಉಂಟು. ನಮಸ್ಕಾರ. ಸೊಲ್ಮೆತು ಒಂದು ಪುನಚಿತ್ರ ಮಾತೆರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆಲು ನಮ್ಮ ತುಳುವ ನಾಡಿದ ಕಾರಣಿಕದ ಜಾಗೆಲು ಐತು ಒಟ್ಟಿಗೆ ಮಧ್ಯೆ ಆ ಒಂದು ಪುನಚಿತ್ರ ಆಚರಣೆ ಎರಡಲವರಿ ಸಾಧನೆ ಮಲ್ತೊಂದೊಳ್ಳೆ ಬಂದಿತ್ತು ನಾಡ ಆ ಸಾಧಕನೇ ನಿಕ್ಳಿಗೆ ಪರಿಚಯ ಮಲ್ಪನ ಚಿತ್ರ ಎಲ್ಲಿಯ ಪ್ರಯತ್ನ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಮಲ್ತೊಂದಲ್ಲ ಅಂಚಾದು ಇನ್ನಿತ ಎಪಿಸೋಡ್ಗೂ ಆತ್ಮೀಯ ಚಿತ್ರನ ಸ್ವಾಗತ. ಬಲೆ ಇನ್ನಿತ ಎಪಿಸೋಡ್ ದಾದೊಂಡು ತಗೊಂಡು ಬರ್ಕ ಇನ್ನು ಎಂಕುಲು ಸೊಲ್ಮೆ ಕ್ಯಾಮರಾದೊಟ್ಟಿಗೆ ಬೈದಿನಿ ಪರಮ ಪವಿತ್ರವಾಣಿ ಚಿತ್ರ ಕ್ಷೇತ್ರದಾದನ್ನು ತೋಲೆ ಬಿಕರ್ನ ಕಟ್ಟೆದ ಸಮೀಪೋಪನ ಚಿತ್ರ ಕ್ಷೇತ್ರ ಅವು ಬಾಲ ಯೇಸುವಿನ ಪುಣ್ಯ ಕ್ಷೇತ್ರ ಬಂದ್ಬಿಡ ಚಿತ್ರ ಜಾಗೆಗೆ ನಮ್ಮ ಅಂಚಿಂಚಿ ಪೋನ ತಗೊಂಡುಪ್ಪ ಈ ಬಾಲ ಯೇಸುನ ಆ ದ್ವಾರನ ಮಾತ ಅಂಡ ಉಲೈದ ಕಾರಣಿಕದ ಕತೆ ನಮ್ಗೆ ಇತ್ತಗಳ ಗೊತ್ತುಜ್ಜಿ ಅಂಚಾದು ಈ ಕಾರಣಿಕದ ಕಥೆದಾದ ಮುಲ್ಪದ ಈ ಜಾಗದ ವಿಶೇಷತೆದಾದ ಬಲೆ ಬಾಲ ಯೇಸುನ ಪುಣ್ಯ ಕ್ಷೇತ್ರನೇ ಕಣ್ಣು ತಿಂಚಾಗ ಇನ್ನು ನಾವು ಸೊಲ್ಮೆ ಕ್ಯಾಮರಾದೊಟ್ಟಿಗೆ ಬೈದಿನಿ ಬಿಕರ್ನ ಗಡ್ಡಡು ಪುಣ್ಯ ಚಿತ್ರ ಬಾರಿ ಪರಮ ಪವಿತ್ರವಾಣಿ ಚಿತ್ರ ಕ್ಷೇತ್ರ ಪಡಲ ತಪ್ಪಾವಂತೆ ಬಾಲ ಯೇಸುನ ಪುಣ್ಯ ಕ್ಷೇತ್ರ ಎಂಕುಲು ಮಾತ್ರಲ್ಲ ಬೈದ ಅಂಚಾದು ಇನ್ನು ಬಾಲ ಯೇಸುನ ಈ ಪುಣ್ಯ ಚರಿತ್ರದ ಬಗ್ಗೆ ಎಂಗ್ಲೆಗ್ಲ ತಿರಿಯೋ ನೋಡವೇನೆ ಕುಡಲೆ ಪಟ್ಟು ನೋಡು ಬಂದ್ಬಿನ ಚಿತ್ರ ನೆಟ್ಟಡೆ ಫಾದರ್ ಸ್ಟೀಫನ್ ನಮ್ಮೊಟ್ಟಿಗಿಲ್ಲರಿ ಅರಡ ಪಾತರ ಕತೆ ಮಲ್ಪನ ಚಿತ್ರ ಬರ್ತು ಗುರುಕುಲೆ ಸುರುಕಾದ ನಮಸ್ಕಾರ. ನಮಸ್ಕಾರ. ತುಲೆ ಇಂಕುಲಿಂಚಿ ಕುಡ್ಲದಂಚಿ ಬಂದಾಗ ಬಿಕರ್ನಘಟ್ಟದ ಸಮೀಪವನ್ನು ಇಂಕುಲು ಬಾಲ ಯೇಸುವಿನ ಪುಣ್ಯ ಕ್ಷೇತ್ರ ಬಂದು ಕಾರಣ ಎಷ್ಟೋ ವರ್ಷದ ನಿಂಚೆ ತಗೊಂಡಿಲ್ಲ ಅಂಡ್ ಈ ಪುಣ್ಯ ಕ್ಷೇತ್ರದ ಬಗ್ಗೆ ಒಂಜಾತ ಕಾರಣಿಕದ ಕತೆ ಇಂಕ್ಲಿ ನನ್ನ ಗೊತ್ತುಜ್ಜಿ ಗುರುಕುಲೆ ಆ ಕತೆ ನೀರು ಎಂಕಲೊಟ್ಟಿಗೆ ಪಟ್ಟು ನೋಡು ಬಂದು ಕೇಳಿದ್ರು. ಈ ಪುಣ್ಯಕ್ಷೇತ್ರಗೆ ಬತ್ತಿನ ಜನ ಸೋಲ್ಮೆ ಚಾನಲ್ಗೆ ನಿಕ್ಲಿನ ಸ್ವಾಗತ ಮಲ್ತೊಂದಿಲ್ಲ ಮಾತ್ರತ್ ಮೂಲ ಬರ್ಪುನ ಪ್ರತಿಯೊರ್ವ ಭಕ್ತಿ ಒಂಜಿ ಜನ ಭಕ್ತಿ ಕೆರೆಗೆ ಇಂಕ್ಲ ಸ್ವಾಗತ ಮಲ್ತೊಂದಿಲ್ಲ. ಈ ಬಾಲ ಯೇಸುವಿನ ಪುಣ್ಯಕ್ಷೇತ್ರ ಬಿಕರ್ನ ಕಟ್ಟೆ ಡಿಪ್ಪುನಂಚಿನ ಒಂಜಿ ಪವಿತ್ರ ಸ್ಥಳ. ಮೂಲು ಸುಮಾರು 1947 ಈ ಇಸ್ವಿಡ್ದು ಮೂಲ ಗುರುಕುಲ್ ಬತ್ತಿನಿ. ಸೊ ಇಂಕ್ಲ ಕಾರ್ಮೆಲ್ ಸಭೆತ ಗುರುಕುಲನ್ ಪನೊಂದಿಲ್ಲ. ಸೊ ಆ ಇಸ್ವಿಡ್ದು ಮುಲ್ಪ ಒಂಜಿ ಬಾಲ ಯೇಸುವಿನ ಭಕ್ತಿ ಉಂಡು. ಆಂಡ ಸ್ಟಾರ್ಟ್ ಆಯ್ನಾಗ ಮೂಲೆಲ್ಲ ಜನಕ್ಕಲು ಇಜ್ಜಾಂಡು ಒಂದೊಂಜಿ ಬಜಿ ಗುಡ್ಡೆ ಆದಿತ್ತಂಡು. ಸೊ ಈ ಗುಡ್ಡೆಡ್ ಅಪ್ಪಾಗ ಗುರುಕುಲು ಬತ್ತದ ಒಂಜಿ ಎಲ್ಲಿಯ ದೇವಸ್ಥಾನ ಕಟ್ಟದು ಅಲ್ಪ ಈ ಒಂಜಿ ಭಕ್ತಿ ಸ್ಟಾರ್ಟ್ ಆಯ್ನಿ. ಇತ್ತೆ ಈರ್ಪಣಿಲೇಕ ಸಾವಿರಾರು ಜನರು ಮೂಲ ಬರೊಂದುಲ್ಲೇರು ಬುಕ್ಕ ಇತ್ತೆ ಈ ನಿಖಿಲ್ ತೂಪಿನಂಚಿನ ಈ ಪುಣ್ಯಕ್ಷೇತ್ರ ಇತ್ತೆ ಈ ಹೊಸತ್ ಬಿಲ್ಡಿಂಗ್ ಆದ ಉಂಡು ಅವು ಸ್ಟಾರ್ಟ್ ಆತನಿ 1996. ಸೊ ಆ ಇಸ್ವಿಡ್ ಕಟ್ಟದು ಅವು ಆಶೀರ್ವಚನ ಮಲ್ತಿನಂಚಿನ ಈ ವರ್ಷಗೆ ಐನ್ ಕಟ್ಟದು ಆ್ಯಕ್ಚುಲಿ ಈ ದಿನ ಜನವರಿ 11, 1996. ಸೊ 28 ವರ್ಷ ಆಪಂಡು ಅಂದು. ಸೊ ಈ ಪುಣ್ಯಕ್ಷೇತ್ರ ಕಟ್ಟಿಬುಕ್ಕ ಈ ಹೊಸ ಪುಣ್ಯಕ್ಷೇತ್ರ ಕಟ್ಟಿಬುಕ್ಕ ಐಟ್ ಜನಕ್ಲಿಗೆ ಬರಿಯರ ಪ್ರಾರ್ಥನೆ ಮಲ್ಪೆರ ಆರಾಧನೆ ಮಲ್ಪೆರ ಒಂಜಿ ಮಸ್ತ್ ಸ್ಥಳ ಉಂಡು. ದುಂಬುದೇಟ್ ಅವು ಎಲ್ಲೇ ಐತಂಡು. ಸೊ ಜನಕ್ಕಲು ಬರ್ಪಿನ ಜಾಸ್ತಿ ಆಯ್ನೇನು ಮನಸ್ಸಿಡ್ದು ಹಿಡಿದು ಬುಕ್ಕ ಮಲ್ಲ ಪುಣ್ಯಕ್ಷೇತ್ರ ಕಟ್ತೀನಿ ಗುರುಕುಲ ಎಂಕುಲು ಬಾಕಿದ ಮತ್ತು ಚರ್ಚದ ಅಲ್ಪ ಪೂರ ತೂನಾಗ ಆ ಯೇಸುನ ಪ್ರತಿಮೆ ತಗೊಂಡುಪ್ಪ ಅದು ನಾನು ಯೇಸುನ ಬಗ್ಗೆ ಎಂಕುಲು ಕೇನೊಂದುಪ್ಪ ಅಣ್ಣ ಬಾಲ ಯೇಸು ಬಂದ್ಬಿನ ಚಿತ್ರ ಪುದರ ದಾಯಿ ಪುಟ್ಕೊಂಡು ಬಂದು ಮುಲ್ಪ
ಒಂದು ಬಾಲಯೇಸುವಿನ ಈ ಭಕ್ತಿ ಆ್ಯಕ್ಚುಲಿ ಸ್ಟಾರ್ಟ್ ಆಯ್ನಿ ಚೆಕ್ ರಿಪಬ್ಲಿಕ್ ಅವು ಪ್ರಾಗ್ ಎಂದು ಪನ್ಪೇರು. ಸೊ ಈ ಒಂಜಿ ಭಕ್ತಿಗೆ ಪ್ರಾಗದ ಬಾಲಯೇಸು ಪನ್ಪೇರು. ಸೊ ಅಲ್ಲದಾದ ಮನಗ ಅಲ್ಲೊಂಜಿ ರಾಣಿ ಇತ್ತೇರು ಫೆಲಿಕ್ಸ್ ಏನಂದು ಆರೆಗೆ ಆರೆನ ಅಪ್ಪೆ ಒಂಜಿ ಪ್ರತಿಮೆ ಕೊರೆದಿತ್ತೇರು ನಮ್ಮದಾದ ಸ್ಟ್ಯಾಚ್ಯೂ ಪನ್ಪೇರು. ಐನು ಆರ್ನ ಆಸ್ಥಾನ ಹಿಡಿದು ಪೂಜೆ ಮಲ್ತೊಂದಿತ್ತೇರು. ಬುಕ್ಕ ಐನ್ ದಾನೆ ಮಲ್ತೇರು ಆರು ಒಂಜಿ ಗುರುಕುಲೆ ಕೊರಿಯರು ಕಾರ್ಮೆಲ್ ಸಭೆತ ಗುರುಕುಲೆ ಕೊರಿಯರು. ಗುರುಕುಲೆ ಕೊಡ್ದ ಐನ್ ಬುಕ್ಕ ಐನ್ ಅಲ್ಪದ ಚರ್ಚಿಡ್ ಪ್ರತಿಷ್ಠಾಪನೆ ಮಲ್ತದೆ ಅಲ್ಲಿ ಪೂಜೆ ಮಲ್ಪರೆ ಶುರು ಮಲ್ತಾರೆ. ಸೊ ಐಡ್ದು ಬುಕ್ಕ ಜನಕುಲಿಗೆ ಬರ ಶುರು ಆಯ್ರು ಚರ್ಚ್ ಬಣ್ಣಾಗ ಏರಿಯಾಗ್ಲ ಓಪನ್ ಇಟ್ಕೊಂಡು ಸೊ ಜನಕುಲು ಬರಿಯರ ಶುರು ಆಂಡು ಸೊ ಅಲ್ಪಡ್ದು ಈ ಬಾಲಯೇಸುವಿನ ಭಕ್ತಿ ಸ್ಟಾರ್ಟ್ ಆಂಡು. ಸೊ ಪ್ರತಿಮೆ ಒರಿಜಿನಲ್ ಪ್ರತಿಮೆ ಅವಂಜಿ ಎಲ್ಯ ಪಣ್ಣ ಬಾಲಯೇಸು ಕಿನ್ನೆ ಇಪ್ಪುನಾಗ ಇತ್ತಿನಂತಿನ ಒಂಜಿ ಫೋಟೋ ಅಥವಾ ಒಂಜಿ ಮೂರ್ತಿ. ಸೊ ಅಂಚ ಒಂಜಿ ಭಕ್ತಿ ಅಲ್ಪಡ್ದು ಸ್ಟಾರ್ಟ್ ಆಯ್ನೆ. ತೂಲೆ ಗುರುಕುಲ ಎಂಕುಲು ಬಾಕಿದ ಒಂದು ಚರ್ಚಿಗೆ ಪೋನಾಗ ಅತ್ತನ ಬಾಕಿದ ಚರ್ಚದಲ್ವ ತೂನಾಗ ಕೇವಲ ಕ್ರೈಸ್ತ ಸಮುದಾಯದಗಳು ಮಾತ್ರ ಒಪ್ಪೇರು. ಆಂಡ್ ಈ ಒಂಜಿ ಪುಣ್ಯಕ್ಷೇತ್ರ ಸರ್ವ ಧರ್ಮದ ಭಕ್ತಾಭಿಮಾನಿಗಳ ಬತ್ತದ ದೇವರಡ ಪ್ರಾರ್ಥನೆ ಅಂತ ಪೋಪೇರು. ಅವು ಇರ್ನ ಕಾರ್ಣಿಕ ಬಣ್ಣ ತಪ್ಪವನ್ನು ಮುಲ್ಪದ ಈ ಕ್ಷೇತ್ರದ ಐತ ಬಗ್ಗೆ ಸರ್ವ ಧರ್ಮದಗಳು ಬರ್ಪೇರು ಐತ ಬಗ್ಗೆ ದಾದ ಪನ್ಪೇರು ಗುರುಕುಲೇರು. ಒಂದು ಪುಣ್ಯಕ್ಷೇತ್ರ ಈರ್ಬಣ್ಣಿಲೆಗ ಕೇವಲ ಕ್ರೈಸ್ತರಿಗೆ ಮಾತ್ರ ಆಯ್ತು. ಸೊ ಕ್ರೈಸ್ತ ಧರ್ಮದ ಪ್ರಕಾರ ಮೂಲ ಪೂಜೆ ನಡಪುಣಂದು ಬಟ್ ಬೇತೆ ಧರ್ಮದಗಳು ಮಾತ್ರ ಅಕಲು ಮಾತೆರ್ಲ ಬರ್ತದೆ ಒಂಜಿ ಸೈಲೆಂಟ್ ಆದ ವೈಯಕ್ತಿಕವಾದ ಪ್ರಾರ್ಥನೆ ಮಲ್ತು ಪೋಪೇರು. ಇತ್ತೆ ಮುರಾಣಿ ಎಂಕಲ್ನ ಆ್ಯಕ್ಚುಲಿ ಮೂಲು ಜನವರಿ 14-15 ಪರ್ಬ ನಡಪನೆ ಐಡ್ದು ದುಂಬು ಒಂಜಿ 9 ದಿನದ ಪ್ರೇಯರ್ ಉಂಡು ಪ್ರಾರ್ಥನೆ ಐಕ ನೊವೇನ ಪನ್ಪೆ ಎಂಕಲ. ಸೊ ಈ 9 ದಿನಕ್ಕೆ ದಾದಾಪುಣ ಬಂಡ ಮೂಲು ಅನ್ನ ಸಂತರ್ಪಣೆ ಉಂಡು ಮಧ್ಯಾಹ್ನದ ಟೈಮ್ ಉಂಡು ಅನ್ನ ಸಂತರ್ಪಣೆ ಉಂಡು ದಿನಾಲ ಒಂಜಿ 5,000 ಜನಕ್ಕೆ ಇಂಕಲ ಒಣಸು ಪಾಡುವ ಮತ್ತೆ. ಸೊ ನೆಕ್ ಮೂಲು ಪೂಜೆಗೆ ಬತ್ತಿನ ಜನಕ್ಕುಲ ಇಪ್ಪೇರು ಅಂಚನೆ ಊರದ ಜನಕ್ಕಲು ಬರ್ಪೇರು ಅಂಚ ಪಕ್ಕದಿತ್ತಿನ ಕಾಲೇಜಿದ ಜೋಕುಲ ಬರ್ಪೇರು. ಸೊ ಈ ಅನ್ನ ಸಂತರ್ಪಣೆಗೆ ಪ್ರತಿ ಧರ್ಮದಕ್ಕಲು ಬತ್ತು ಒಣಸು ಮಲ್ಪೇರು. ಸೊ ಇಟ್ಟು ಹಿಂದೂಲ ಉಳ್ಳೇರು ಮುಸ್ಲಿಂಲ ಉಳ್ಳೇರು ಮಾತ್ರ ಹೊತ್ತು ಈ ನೊವೇನ 9 ದಿನದ ಪ್ರಾರ್ಥನೆ ಶುರುವಾಪನ ದುಂಬುನ ದಿನ ಜನವರಿ 4ನೇ ತಾರೀಕಿಗೆ ಇಂಕ್ಲ ಹೊರೆ ಕಾಣಿಕೆ ಮಲ್ತಿತ್ತ ಅವು ನಮ್ಮ ಕುಲಶೇಖರ ಚರ್ಚ್ ಹಿಡಿದು ಬರ್ತೀನಿ ಐ ಕಾಣಲ್ಲ ಆ ಹೊರೆ ಕಾಣಿಕೆಲ್ಲ ಹಿಂದುಲ್ ನಕಲ ಇತ್ತರು ಅಕಲ್ಲ ಚೆಂಡೆ ಪದೊಂದು ಹೊರೆ ಕಾಣಿಕೆ ಬತ್ತೊಂದು ಇಲ್ಲಿ ಮೆರವಣಿಗೆ ಬತ್ತಿನ ಕಾರ್ಪೊರೇಟರ್ ನಕಲ್ ಇತ್ತರು ಅಕ್ಲೇಗ್ಲ ಇಂಕ್ಲ ಸನ್ಮಾನ ಮಲ್ತಾ ಹೊರೆ ಕಾಣಿಕೆ 19 ನಕಲೆ ಸನ್ಮಾನ ಮಲ್ತ ಮಾತ್ರ ಈ ವರ್ಷ ಇಂಕ್ಲ ದಾದ ಮಲ್ತಿತ್ತ ಬಂದ ಈ ಹೊರೆ ಕಾಣಿಕೆ ವಿಡಿಯೋ ಕೊಣತಿನಿ ಬಿಕ್ಕ ಒಂಜಿ ಸರ್ವ ಧರ್ಮ ಪ್ರಾರ್ಥನಾ ಕೂಟ ಮಲ್ತಿತ್ತ. ಸೊ ಐಟ್ ನಮ್ಮ ಬ್ರಹ್ಮಕುಮಾರಿ ವಿಶ್ವೇಶ್ವರಿ ಯಾರು ಇತ್ತೇರು ನಮ್ಮ ಪ್ರೊಟೆಸ್ಟೆಂಟ್ ಚರ್ಚಿದ ಬಿಷಪ್ ಇತ್ತೇರು ಅಂಚನೆ ಮುಸ್ಲಿಂ ಸಮುದಾಯದ ಕುಕ್ಕಿಲ ಬಣ್ಣದ ಆರ್ಲ ಇತ್ತೇರು. ಸೊ ಅಕಲ್ ಮಾತಿರ್ಲ 3 ಜನಲ ಅಕಲ್ ನಕಲ್ನ ಧರ್ಮದ ಪ್ರಕಾರ ಎಂಚ ನಮ್ಮ ಒಟ್ಟಿಗೆ ಇಪ್ಪಡು ಎಂಚ ಸಹೋದರರಿಪ್ಪಡು ಎಂಚ ನಮ್ಮ ಸಹಬಾಳ್ವೆ ಮಲ್ಪಡು ಐನ್ಲ ಒಂಜಿ ಸಂದೇಶ ಕೊಡ್ತಾರೆ. ಅಂಚಾದು ಸರ್ವಧರ್ಮ ಸಮನ್ವಯದ ಸಂಕೇತ ಮಂಡಲ ತಪ್ಪ ಒಂದು ನಮ್ಮ ಬಿಕಾರ್ನ ಕಟ್ಟಡ ಪುಣ್ಯಚಿತ್ತನ ಕಾರಣಿಕದ ಕ್ಷೇತ್ರ ಅವು ಈ ಚರ್ಚ್ ಬಂಡದಪ್ಪ ಒಂದು ನನ್ನೆಲ್ಲ ಪಾತ್ರ ಒಂದು ಪೋಯಿ ಗುರುಕುಲ ಗುರುಕುಲ ಒಂಜಾತ ಧರ್ಮ ನಮ್ಮ ಊದುವತ್ತಿಗೆ ಬಾರಿ ಮಲ್ಲ ಪ್ರಾಧಾನ್ಯತೆ ಕೊರಪ ಆ್ಯಂಡ್ ಪ್ರತಿ ಚರ್ಚ್ ಎಂಕುಲು ಕ್ಯಾಂಡಲ್ ಪೊತ್ತುನೆ ನಿಂಗಳು ಮಾತ್ರ ತಗೊಂಡುಪ್ಪ ನೆತ್ತು ವಿಶೇಷತೆ ದಾದ ಅವೇನು ಎಂಕ್ಲೆ ಒಂಜಿ ಪಟ್ಟಣ ನಾಡ ಈರ್ಪಣ್ಣ ಲೆಕ್ಕ ನಮ್ಮ ಕ್ರೈಸ್ತ ಚರ್ಚಿಗೆ ಬತ್ತಿನ ಕ್ಯಾಂಡಲ್ ಪೊತ್ತಾನ ಒಂಜಿ ಸಂಪ್ರದಾಯ ಉಂಟು. ಕ್ಯಾಂಡಲ್ ದಾದಾಪನ ಮಂಡ ಐನ್ ಪೊತ್ತಾನಾಗ ಅವು ಕ್ಯಾಂಡಲ್ ಕರದು ಪೋಪುಂಡು ಕರದು ಪೋದು ಅನೇನೇ ಒಂಜಿ ನಿಸ್ವಾರ್ಥ ರೀತಿಡ್ ಐನೊಂಜಿ ತ್ಯಾಗ ಮಲ್ಪುಂಡು. ಸೊ ಯೇಸು ಕ್ರಿಸ್ತರ್ನ ನಮ್ಮ ಸಂದೇಶ ತೂಯರ್ನ ಆರು ಪಣ್ಪುನ ಐತೆ ಈರು ಅಥವಾ ಈ ಈರೆಗಾದ ಜೀವನ ಮಲ್ಪಂದೆ ಬೇತೆಕ್ಲೆಗೆ ಜೀವನ ಮಲ್ಪಡು ಪಂಡ ಪರಪ್ರೀತಿ ಫಸ್ಟ್ ಬರಡು ಸ್ವಪ್ರೀತಿ ಮಲ್ಪನಿಡ್ಲ ಪರಪ್ರೀತಿ ಫಸ್ಟ್ ಬರಡು ಸ್ವಾರ್ಥಡ್ಲ ನಿಸ್ವಾರ್ಥತೆ ಬೋರ್ಡು ಪಂಪನಂಚಿನ ಒಂಜಿ ಸಂದೇಶ ಉಂಟು. ಸೊ ಐನೊಂಜಿ ಸಾಂಕೇತಿಕವಾದ ಈ ಕ್ಯಾಂಡಲ್ ಪೊತ್ತವನ ಮುಖಾಂತರ ನಮ್ಮ ಪ್ರಾರ್ಥನೆ ಮಲ್ತು ಬೊಕ್ಕನ ಪೊತ್ತವನ ಸೊ ಇನ್ನು ಮಸ್ತ್ ಜನ ಬರ್ಬೇರು ಮೂಲು ಕ್ಯಾಂಡಲ್ ಪೊತ್ತಾದ ಅಕಲೊಂಜಿ ಭಕ್ತಿನ ದೇವರನಲ್ಪ ತೋಜಾದ ಬುಕ್ ಅಂಚನೆ ಬಾಲಯೇಸುವಿನ ಪ್ರತಿಮೆ ಮೂಲ್ದಿಡ್ದ ಪವಾಡ ಪ್ರತಿಮೆ ಪುಣ್ಯಕ್ಷೇತ್ರದ ಉಲಾಯಿ ಉಂಡು ಅಲ್ಲಿ ಪೂಕಣಪೇರು ಪೂಕಣತ್ ದೀಪೇರು ಬೊಕ್ಕ ಕೆಲವರಿಗೆ ಅಕ್ಲೇಕ್ ಒಂಜಿ ಪ್ರಾರ್ಥನೆ ಮಲ್ತನೆಗೆ ಅಕ್ಲೆಗೆ ಒಂಜಿ ಆ ಪ್ರಾರ್ಥನೆ ಫಲವಾದ ಕೆಲವರು ಬಂಗಾರದ ಚೈನ್ ಪಡ್ಬೇರು ಅಥವಾ ಬಂಗಾರದ ಉಂಗುರ ಪಡ್ಬೇರು ಪ್ರಾರ್ಥನೆಗೆ ಅಂಚ ಅಕಲ್ನ ಭಕ್ತಿ ಒಂಜಿ ತೋಜಬೇರು ಅಕಲ್ನ ಇಷ್ಟಾರ್ಥನ ಪೂರೈಕೆ ಮಂತಂಡವೇನು ದೇವರಿಗೆ ಏನು ಸಂದಾವೇರು
ಗುರುಕುಲ ಹಿರೇಕಡೆ ಪಂಡರು ನಮ್ಮ ಬರೀ ಅಧ್ಯಯನತೆ ನಂಚ ದೇವರ ನಾವು ಚರ್ಚದ ಉಲ ಇತ್ತಂಡಲ್ಲ ಎಕ್ಕರ್ದಿಂದ ಚೆಂಗಳು ತಗೊಂಡಲ್ಲ ಮಸ್ತ್ ಜನ ಮತ್ತು ಮುಲ್ಪಳ ಕೈ ಮುಗಿಯೊಂದುಲ್ಲೇರಿ ಅಂಡ್ ಈ ದೇವರನ್ನ ಬಗ್ಗೆ ಪಾತಿರೋಡ ನಮ್ಮ ಮೂಲು ನೆಕ್ ಇನ್ಫಿನ್ ಜೀಸಸ್ ಗ್ರೊಟ್ಟೋ ಪನ್ಪೇರು ಬಾಲಯೇಸುನ ಗ್ರೊಟ್ಟೋ ಸೊ ಉಲೈ ಪುಣ್ಯಕ್ಷೇತ್ರ ತೂಂಡ ಅಲ್ಲಿಪ್ಪನ ಪ್ರತಿಮೆ ಒಂಜಿ ಎಲ್ಲಿಯ ಪ್ರತಿಮೆ ಮೂಲು ಒಂತೆ ಮಲ್ಲ ಪ್ರತಿಮೆ ಉಂಡು ಅವು ಬಾಲಯೇಸುನೇ ಪ್ರತಿಮೆ ಸೊ ಜನಕ್ಕುಲು ಮೂಲ ಬರ್ಪೇರು ವೈಯಕ್ತಿಕವಾದ ಮೂಲ ಪ್ರಾರ್ಥನೆ ಮಲ್ಪೇರು ಚರ್ಚಿದ ಉಲ ಇದಾದ ಬಂಡ ಇತ್ತೆ ಈ ಪರ್ವದ ಟೈಮ್ ದಿನಕ್ಕೆ ಒರಂಬ ಪೂಜೆ ಉಂಡು ಸೊ 1.5 ಗಂಟೆದ ಗ್ಯಾಪದು ಅಲ್ಲಿ ಪೂಜೆ ನಡ್ತುಂಡು ಸೊ ಅಲ್ಲಿ ಪೂಜೆ ನಡಪನಾಗ ಅಲ್ಲಿ ಪೋದು ವೈಯಕ್ತಿಕವಾದ ಸೈಲೆಂಟ್ ಪ್ರೇಯರ್ ಮಲ್ಪೇರ ಕಷ್ಟ ಆಪುಂಡು ಐಕ್ ಜನಕ್ಕುಲು ದಾದ ಮಲ್ಪೇರು ಮೂಲ ಬತ್ತದು ವೈಯಕ್ತಿಕ ಪ್ರಾರ್ಥನೆ ಮಲ್ತು ಪೋಪೇರು ನೆಕ್ ಆ್ಯಕ್ಚುಲಿ ಬಾಲಯೇಸುನ ಪ್ರತಿಮೆ ಪನ್ಪ ಈ ಪ್ರತಿಮೆ ಪನ್ಪುಣ ನಮ್ಮ ಕ್ರೈಸ್ತ ಧರ್ಮದ ದಾದ ಪಂಡ ಒಂಜಿ ಫೋಟೋ ಇತ್ತಲೇಗ ಈತೆ ಇಂಗ್ಲ ದಾದ ಮಲ್ಪ ಇಂಚ ಇಲ್ಲರ ಏರನ್ನ ತೀರ್ಪು ಏರನ್ನ ಅಕಲ ಒಂಜಿ ಫೋಟೋ ದೀಪ ಈಜಾಂಡ ಏರನ್ನ ಪಿದೈ ಉಡಿತನ ಅಕಲ್ನ ಫೋಟೋ ದೀಪ ಈ ಫೋಟೋ ದೀಪನಾಗ ದಾನೆ ಹಾಕೊಂಡು ಆ ವ್ಯಕ್ತಿನ ಒಂಜಿ ನೆನಪು ಬರ್ಕೊಂಡು ಆ ವ್ಯಕ್ತಿ ನಮ್ಮೊಟ್ಟಿಗೆ ಇಜ್ಜೇರಂಡಲ್ಲ ಅಲ್ಲೇ ಉಳ್ಳೇರು ಪನ್ಪುನಂಚಿನ ಒಂಜಿ ಭಾವನೆ ಬರ್ಪಣ ಅಂದೆ ಅಂಚನೆ ನಮ್ಮ ಕ್ರೈಸ್ತ ಧರ್ಮದ ದಾದ ಪಂಡ ಈ ಒಂಜಿ ಪ್ರತಿಮೆ ಎಂಕ್ಲಿಗೆ ದೇವರನ್ನ ನೆನಪು ಮಲ್ಪುಂಡು ಸೊ ಈ ಪ್ರತಿಮೆದ ದುಂಬು ಬತ್ತು ಪ್ರೇಯರ್ ಮಲ್ಪನಾಗ ಎಂಕ್ಲ ಪ್ರತಿಮೆಗೆ ಪ್ರೇಯರ್ ಮಲ್ಪನತ್ತು ಬದಲಾಗ ದೇವರಿಗೆ ಸೊ ಎಂಕ್ಲಿಗೆ ದಾದ ಮನಸ್ಸುಡು ಈತೊಂಜಿ ಆಲೋಚನೆ ಇಪ್ಪುಂಡು ಚಿಂತನೆ ಇಪ್ಪುಂಡು ಸೊ ಎಂಕ್ಲಿಗೆ ಕಾನ್ಸಂಟ್ರೇಟ್ ಮಲ್ಪರ ಕಷ್ಟ ಆಪುಂಡು ಸೊ ಈ ಪ್ರತಿಮೆದ ದುಂಬು ಬತ್ತದ ಅಥವಾ ಒಂಜಿ ಚರ್ಚಿಗೆ ಬರ್ತದ ಆ ಒಂಜಿ ದೇವಸ್ಥಾನ ಹೋದು ಪ್ರಾರ್ಥನೆ ಮಲ್ಪನ ದಾನ ಆಪುಂಡು ಅಲ್ಪದ ವಾತಾವರಣ ಅಲ್ಪದ ಮೂರ್ತಿ ಪಡ ಅಲ್ಪದ ಪ್ರತಿಮೆ ಪಡ್ತುನಾಗ ಓಕೆ ಯಾನ್ ಮೂಲ ಕಾನ್ಸಂಟ್ರೇಟ್ ಮಲ್ಪಡು ಮಲ್ಪೊಂಜಿನ ಭಾವನೆ ಬರ್ಪುಂಡು ಸೊ ಐಡಿದ ಮುಖಾಂತರ ಈ ಪ್ರತಿಭೆದ ಮುಖಾಂತರ ಎಂಕ್ಲಿಗೆ ಡೈರೆಕ್ಟ್ ಆದ ದೇವರ ಪ್ರಾರ್ಥನೆ ಮಲ್ಪನಂಚಿನ ಒಂಜಿ ಮೋನೆ ತೂನಾಗ ಒಂಜಿ ಕಣ್ಣ ದಿಕ್ಕು ಬರ್ಪೇರ ದೇವರು ಖಂಡಿತ ಬತ್ತ ಒಂಜಿ 2,000 ನಮೂನೆದ ಶಿಲುಬೆನ್ ಮುಲ್ಪ ಸಂಗ್ರಹ ಮಲ್ದಿನ ಚಿತ್ತನ ವಿಶೇಷತೆ ಉಂಡಿಗೆ ಐತ ಬಗ್ಗೆ ಬನ್ನೋಡಂಡ ಮೂಲು ನಿಖಿಲ್ ತೋಪುಂಡ ಒಂದು ಎಂಕಲ್ನೇ ಒಂಜಿ ಸಭೆತ ಗುರುಕುಲು ಅಕ್ಕಲ ಆರಾದ ಪೇಂಟಿಂಗ್ ಮಲ್ತಿನಂಚಿನ ಒಂದು ಫ್ರೇಮ್ಸ್ ಒಂದು ಡಿಫ್ರೆಂಟ್ ಪೇಂಟಿಂಗ್ಸ್ ಬೊಕ್ಕ ಇಂಚಿ ನಿಖಿಲ್ ತೋಪುನಾಂಡ ಒಂದು ಮಾತ ಶಿಲುಬೆ ಪನ್ಪೆರಿಂಗ್ಲ ಕ್ರಾಸ್ ಪನ್ಪ ಸೊ ನೆಟ್ಟು ಸುಮಾರು 2,000 ಜಾಸ್ತಿ ಶಿಲುಬೆ ಉಂಡು ಒಂದು ಮಾತ ಪರತ್ ದಕ್ಕು ನಂಚಿನ ಶಿಲುಬೆನ ಒಟ್ಟು ಮಲ್ತದ್ದು ಅದು ಅಶ್ವಿನ್ ಕ್ರಾಸ್ ಪನ್ಪುನಾರು 6 ಸಂಗ್ರಹ ಮಲ್ತೇರು ಸೊ ಈ ಪುಣ್ಯಕ್ಷೇತ್ರ ಈತೊಂಜಿ ಜನ ಈ ಪರ್ವದ ಟೈಮ್ ಬರ್ಪುನ ಸಂದರ್ಭ ಅಕ್ಲಿಗೆ ಒಂಜಿ ತೂಯರ ಒಂಜಿ ಸಂದರ್ಭ ಒದಗಿಸೋದು ಕೊರತ ಮಾತ್ರ ಐದು ಬುಕ್ಕ ಐತ ಒಂಜಿ ವ್ಯಾಲ್ಯೂ ಎಂಚಿನ ಅಂದ್ಲ ಗೊತ್ತಾಪುಂಡು ಈತ ಮಾತ ಪರತ್ ನಮೂನಿದ ಕ್ರಾಸಸ್ ಉಂಡು ಬಂದಾಗ ನಿಜಕ್ಕೆ ಅಕ್ಲಿಗೆ ಒಂಜಿ ಭಕ್ತಿ ಪುಟ್ಟನಂಚಿನ ಅವಕಾಶ ಉಂಟು ಗುರುಕುಲ ಎಂಕುಲು ಪ್ರತಿ ಸಲ ನಮ್ಮ ಶಿಲುಬೆದ ಬಗ್ಗೆ ತೂಂದುಪ್ಪ ಅಂದ್ರೆ ಶಿಲುಬೆ ಬಣ್ಣ ದಾದೆ ಆಯ್ತು ಒಂಜಿ ಅರ್ಥ ದಾದೆ ಗುರುಕುಲ ಯೇಸು ಕ್ರಿಸ್ತರೇ ದಾದ ಅಂತ ಬಣ್ಣ ಆರು ದೇವರೇ ಮನುಷ್ಯ ಆದ ಬತ್ತಿನಂಚಿನ ಒಂಜಿ ಪುರುಷೆ ಆರೆಗೆ ದಾದಾರ ಬಣ್ಣ ಈ ಸಮಾಜಡ್ ಅಪಗದಲ್ಲೂ ಜನಕ್ಕಲು ಆರ್ನ ಸಂದೇಶನ ಸ್ವೀಕಾರ ಮಲ್ತಿದ್ದಾರೆ ಮಾತಿರ್ಲತ್ತು ಕೆಲವರು ಸ್ವೀಕಾರ ಮಲ್ತಾರೆ ಕೆಲವರು ಸ್ವೀಕಾರ ಮಲ್ತಿದ್ದಾರೆ ಕಡೆಗೆ ಆರು ಸಮಾಜಡ್ ಒಂಜಿ ದುಂಬಿ ಅಥವಾ ಗಲಾಟೆ ಸ್ಟಾರ್ಟ್ ಮಲ್ಪೇರು ಆರು ಎಂಕಲ್ನ ಒಂಜಿ ಸಮಾಜಕ್ಕೆ ಎಡ್ಡೆ ಮಲ್ಪುಜೇರು ಪನ್ಪುನಂಚಿನ ಒಂಜಿ ಮನಸ್ಸನ್ನು ಹಿಡ್ದು ಆರು ನಿರಪರಾಧಿ ಇತ್ತನಲ್ಲ ಆರೇನು ಅಪರಾಧಿ ಮಲ್ತದು ಶಿಲುಬೆಡ್ ಆರೇನು ಸಾಯಿಸನಿಂಚಿನ ಒಂಜಿ ಸಂದರ್ಭ ಅವು ಶಿಲುಬೆ ಅಪಗದ ಕಾಲಡ್ ದಾದ ಇತ್ತನ ಮಣ್ಣ ಅವು ಕಲ್ವೆರಿಗೆ ಅಥವಾ ಏರು ಜೀವದೆತ್ತಿತ್ತರು ಮರ್ಡರರ್ಸ್ ಅಂಚಿನಕ್ಲೆ ಕೊರ್ಪುನಂಚಿನ ಶಿಕ್ಷೆ ಸೊ ಅಂಚಿನ ಒಂಜಿ ಹೀನಾಯ ಮರಣನ ಯೇಸು ಕ್ರಿಸ್ತರೇ ಕೊರಿಯರು ಸೊ ನಮ್ಮ ಕ್ರೈಸ್ತ ಧರ್ಮದ ಪ್ರಕಾರ ಹೆಂಚಿನ ನಂಬಿಕೆ ಬಂಡ ಯೇಸು ಕ್ರಿಸ್ತರು ಆ ಒಂಜಿ ಹೀನಾಯ ಸಾವುನು ಸಹಿತದ ಎಂಕ್ಲಿಗೆ ರಕ್ಷಣೆ ಕೊರಿಯರು ಎಂಕ್ಲಿಗೆ ಬಿಡುಗಡೆ ಕೊರಿಯರು ಪನ್ಪುನಂಜಿನ ಒಂಜಿ ನಂಬಿಕೆ ನಮ್ಮ ಒಂದು ಮಾತ ಬೇತೆ ಬೇತೆ ಕ್ರಾಸ್ದ ಬಗ್ಗೆ ಎಕ್ಸ್ಪ್ಲನೇಷನ್ ಇಂಗ್ಲೀಷ್ నేను ఈతని సంగ్రహం మల్పోవడంలో ఆత పరిశ్రమ ఉండేటి బండ ప్రతి ఊరు పోదండ నీ కోటి పోతాయి సంగ్రహం మల్పోడండ ಗುರುಕುಲ ಪರಮ ಪವಿತ್ರವಾಣಿ ಕ್ಷೇತ್ರಕ್ಕೆ ಸರ್ವ ಧರ್ಮದ ಭಕ್ತಾಭಿಮಾನಿಗಳು ಬರ್ಪೇರು ಪ್ರತಿದಿನ ಮುಲ್ಪ ಪ್ರಾರ್ಥನೆಯನ್ನು ಮಲ್ತು ಪೋಪೇರು
ಎಕಡ ತೀರ್ ಪನ್ಲಕನೆ 5,000 6,000 ಎತ್ತೋ ಸಾವಿರ ಜನ ಬತ್ತಂಡಲ ಮುಲ್ಪ ಇನಿ ಮುಟ್ಟ ವನಸು ಕಮ್ಮಿ ಆತಜಿ ಪನ್ಪನ ಚಿತ್ರ ಪರಮ ಸತ್ಯ ಪಂಡ್ಲ ತಪ್ಪ ಒಂದವು ದೇವರನ ಕಾರ್ಯಕ್ರಮ ತಪ್ಪ ಒಂದು ಬಾಕಿ దగ్గర ಮತ್ತೊಂದು ಡೌಟ್ ಮುಲ್ಪ ಅಡಿಗೆ ಮನ್ಪುನ ಕ್ಲಿಯರ್ ಬಂದು ಅಡಿಗೆ ಮನ್ಪುನೇರು ಗುರುಕುಲ ಮುಲ್ಪ ಅಡಿಗೆ ನಮ್ಮ ಗುರುಪುರದ ಭಟ್ರ ನಕಲ್ ಮಲ್ತೊಂದಿಲ್ಲ ಸೊ ವನಸ್ ಕಮ್ಮಿ ಬುರ್ದುಜಿ ಮಾತ್ರ ಆತು ಈತ್ ನೇಟ ಈತ್ ವರ್ಷದಿಂಚ ಅಡಿಗೆ ಮಲ್ತನ ಏರ್ಲ ಬರ್ತದೆ ಇಂಕ ಫುಡ್ ಪಾಯ್ಸನ್ ಆತನ ಅಥವಾ ಬಂಜಿ ಸರಿ ಇಜ್ಜಿ ಇಂಚಿನ ಏರ್ಲ ಕಂಪ್ಲೇಂಟ್ ಮಲ್ತನ ಇಜ್ಜಿ ಸೊ ಆತೊಂಜಿ ವ್ಯವಸ್ಥೆ ಮಲ್ತದ ಆತೊಂಜಿ ಕ್ಲೀನ್ಲಿನೆಸ್ ಹಿಡಿದು ಅಕಲ್ ಅಡಿಗೆ ಮಲ್ತೊಂದಿಲ್ಲ ಭಟ್ರ ನಕಲ್ ಅಡಿಗೆ ಬಂದು ಅಂದ್ ಪ್ರತಿ ಏರು ಮೂಲ ಬರ್ಪೇರು ಒಣಸ್ ಮಲ್ಪೇರು ಅಕಲ್ ಪನ್ಪಣಿ ಭಾರಿ ಎಡ್ಡೆತ್ತಿನ ಒಣಸು ಕೋಡೆದಿಲ್ಲ ಇನಿ ಎಡ್ಡೆತ್ತಿನ ಪನ್ಪಣಿಂಚಿನ ಒಣಸು ಒಂಜಿ ರೈಸ್ ಉಂಡು ಇವಾಗ ತಿಳಿ ಸಾರು ಉಂಡು ಬುಕ್ಕ ಒಂಜಿ ಕೂರ್ಮ ಲೆಕ್ಕ ಉಂಡು ಬುಕ್ಕ ಸುಕ್ಕ ಉಂಡು ವೆಜ್ ಸುಕ್ಕ ಉಂಡು ಬುಕ್ಕ ಉಪ್ಪಡು ಉಂಡು ಬುಕ್ಕ ಪಾಯಸ ಉಂಡು ಸೊ ದಿನಾಲ ಆಜಿ ಟೈಪ್ದ ಒಣಸು ಮೂಲು ಐತ ಜೊತೆ ಯಾನ್ ಎಕಡೆ ಪಂಡೆ ಹೊರೆ ಕಾಣಿಕೆ ಬತ್ತಿತ್ತೇನೆ ಸೊ ಹೊರೆ ಕಾಣಿಕೆ ಜನರು ದಾದ ಮತ ಕಾಣಿಕೆ ಕೊಡ್ತಿದ್ದಾರೆ ಐನೇ ಮೂಲ ಅಡಿಗೆ ಮಲ್ಪನ ಮೂಲ ಬಟ್ಟ ನಕಲು ಮೊರಾನಿ ಒಟ್ಟು 11 ದಿನ ಮೂಲೆ ಇಪ್ಪೇರಕಲ್ ರಾತ್ರಿ ಪಗೇಲು ಮೂಲೆ ಇತ್ತದು ಅಡುಗೆ ಮಲ್ಪನಂಚಿನ ಒಂಜಿ ವ್ಯವಸ್ಥೆ ಅಕಡೆ ಉಂಡು ಮಾತ್ರತ್ ಈ ಸಂದರ್ಭ ಇಂಕ್ಲ ದಾದ ಪಂಡ ಮಲ್ತದ ಪಂಡ ಸುಮಾರು 500 ವನಸ್ ವೆನ್ಲಾಕ್ ಆಸ್ಪತ್ರೆಗೆ ಕೊರೊಂದಿಲ್ಲ ಪಂಡ ವೆನ್ಲಾಕ್ ಆಸ್ಪತ್ರೆ ಅಲ್ಲಿ ಉಲಾಯಿಪುನ ರೋಗಿನಕ್ಲೆಗೆ ಒಣಸುಂಡು ಗೌರ್ಮೆಂಟ್ ಕೊರ್ಪುಂಡು ಆಸ್ಪತ್ರೆ ಕೊರ್ಪುಂಡು ಬಟ್ ಏರ್ ಅಕಲ್ನ ಅಟೆಂಡರ್ ಆದುಲ್ಲ ಅಕ್ಲೆಗೆ ಒಣಸಿಜ್ಜಿ ಮಾತ್ರ ಅಲ್ಲಿ ಅಂಚಿನ ಅಲ್ಲಿ ಏರ್ ಟ್ರೀಟ್ಮೆಂಟಿಗೆ ಬತ್ತನಕಲ್ ಔಟ್ ಪೇಷಂಟ್ ಆದ ಅಕ್ಲೆಗೆ ಮಧ್ಯಾಹ್ನ ಲೇಟ್ ಆಂಡ ಅಕ್ಲೆಗೆ ಒಣಸಿಪ್ಪಜಿ ಸೊ ದಾದಾಪುರ ಬಂಡ ನಮ್ಮ ಬ್ರದರ್ ಜೋಸೆಫ್ ಕ್ರಾಸ್ ತಂದುಲ್ಲೇರು ಸ್ನೇಹಾಲಯ ತಲಪಾಡಿ ಸೊ ದಾದ ಮಲ್ಪೇರು ಪ್ರತಿದಿನ ಅಲ್ಲಿ ಜನಕ್ಲೆಗೆ ಒಣಸ್ಕೊರಂದುಲ್ಲೇರು ಸುಮಾರು 500 ಜನಕ್ಕೆ ಒಣಸ್ಕೊರಂದುಲ್ಲೇರು ಸೊ ಇಂಕ್ಲ ಬಂಡ ಈ ಸರ್ತಿ ಈ ಬಾಲಯೇಸುವಿನ ವಾರ್ಷಿಕೋತ್ಸವ ಸಂದರ್ಭ 11 ದಿನ ಎಂಕ್ಲ ಒಣಸ್ಕೊರಪ ಸೊ ಮುಲ್ಪಡ್ದು ಅಕಲ್ ಗಾಡಿ 11 ಬರ್ಪೇರೆ ಮುಲ್ಪ ಮಲ್ತಿನಿಂಚಿನ ಒಣಸಿನ ಅಕಲ್ ಕೊಣೋದು ಅಲ್ಲಿ ಜನಕ್ಲೆ ಪಟ್ಟಂದಲ್ಲಿ ಈ ಕ್ಷೇತ್ರ ಕಾಂಡೇರ್ದೆ ಭಕ್ತಾಭಿಮಾನಿಗಳು ಬರೋದು ಪೇರು ಗುರುಕುಲೆ ಆಂಡಲ ಕತ್ತಲಿಗೆ ಇಂಕುಲು ತುಯರ ಬಣ್ಣ ಮುಲ್ತ ಒಂದು ಸೌಂದರ್ಯನೇ ಬೇತೆ ನಮ್ಮ ಕುದ್ರೋಳಿದ ದಸರಾದ ಪೊರ್ಲು ಏತ ವಿದ್ಯುತ್ ದೀಪ ಅಲಂಕೃತವಾದ ಏತು ಪೊರ್ಲು ತೋಜನು ತುಲೆ ಆತೇ ಪೊರ್ಲು ನಮ್ಮ ಈ ಕ್ಷೇತ್ರ ತೋಜನು ಬಣ್ಣ ದಪ್ಪ ಒಂದು ಕತ್ತಲಿಗೆ ಮುಲ್ಪ ದಾದವಾದ ಕಾರ್ಯಕ್ರಮ ಉಪ್ಪುಂಡು ಬಂದು ಗುರುಕುಲೆ ಕತ್ತಲೆಗೆ ಆ್ಯಕ್ಚುಲಿ 6 ಗಂಟೆಗೆ ಒಂಜಿ ಪ್ರಾರ್ಥನೆ ಉಂಡು ಅವು ಓಪನ್ ಏರ್ ಪ್ರಾರ್ಥನೆ ಅವು ಕಾಂಡೆ 6 ಗಂಟೆ ಹಿಡ್ದು ಬಯ್ಯ 7 ಮುಟ್ಟ ಪ್ರಾರ್ಥನೆ ಉಂಡು ಒರ್ಂಬ ಪ್ರಾರ್ಥನೆ ಇಂಕಲ ಪೂಜೆ ಪಂಪ ಅವು ನಡ್ತೊಂದುಂಡು ಸೊ ಬಯ್ಯದ 6 ಗಂಟೆದ ಪ್ರಾರ್ಥನೆ ಒಂಜಿ ಓಪನ್ ಏರ್ ಆಪನಂಚಿನ ಒಂದು 5 ಬುಕ್ಕ 7 ಒಂಜಿ ಕನ್ನಡ ಪ್ರಾರ್ಥನೆ ಉಂಡು ಅವು ಪುಣ್ಯಕ್ಷೇತ್ರ ಉಲಾಯಿ ಆಪನಂಚಿನ ಮೂಲ ರಾತ್ರಿ ಬೇತೆ ವಿಶೇಷ ಪ್ರೋಗ್ರಾಮ್ ದಾಲ ಇಜ್ಜಿ ಆಂಡ ಅವು ಮಾತ ಪ್ರಾರ್ಥನೆ ಆಯ್ಬುಕ್ಕ ದಾದಾಪಣ ಜನರು ಅಕಲ್ನ ಕೆಲಸ ಮತ್ತು ಆಯ್ಬುಕ್ಕ ಸೈಲೆಂಟ್ ಆದ ಎಂಕ್ಲ ಪ್ರತಿಮೆ ತೂಯಾಲು ಗ್ರೊಟ್ಟೊಂದು ಬಂಡ ಅಲ್ಲಿ ಬತ್ತದು ಸೈಲೆಂಟ್ ಆದ ಪ್ರೇಯರ್ ಮಲ್ತು ಪೋಪ ಬುಕ್ಕ ದಾದಾನ ಬಂಡ ಈ ಕ್ರಿಸ್ಮಸ್ ಟೈಮ್ ಹಿಡ್ದು ಈ ನಮ್ಮ ಪರ್ಬ ಆಪನ ಹಿಡ್ದು ಪಂಡ ಡಿಸೆಂಬರ್ 24 ಹಿಡ್ದು ಜನವರಿ 15 ಮುಟ್ಟ ಈ ಫುಲ್ ಪುಣ್ಯಕ್ಷೇತ್ರ ಲೈಟಿಂಗ್ಸ್ ಉಂಡು ಸೊ ಲೈಟಿಂಗ್ಸ್ ತೂಯರ್ನಂದೇ ಜನ ಬರ್ಪೇರು ದೂರ ಊರು ಹಿಡ್ದು ಬರ್ಪೇರು ಸ್ಪೆಷಲಿ ನೈಟ್ ಬರ್ತದೆ ಲೈಟಿಂಗ್ಸ್ ತೂದು ಒಂಜಿ ಸಂತೋಷ ಪಡೊಂದು ಬರ್ಪೇರು ಎಂಗ್ಲ ಸೋಷಿಯಲ್ ಮೀಡಿಯಾ ಕೆಲವರ ಸ್ಟೋರಿ ಆವಡ್ ಸ್ಟೇಟಸ್ ಆವಡ್ ತೂ ಒಂದು ಎಂಕುಲು ಬಾರಿ ಪೊರ್ಲು ಮಾಡ ಬಾರಿ ಪೊರ್ಲು ದಾಯ ಪನ್ನಾಗ ಎಂಕುಲು ಲೈಟಿಂಗ್ ದ ಒಂಜಿ ಪೊರ್ಲು ತುಪಿನಿ ಕುದ್ರೋಳಿ ದಸರಾದ ಬಾ ಮಾತ್ರ ಅಂಚನೆ ಮುಲ್ಪಲ್ಲಿ ಕ್ಷೇತ್ರ ಕುದ್ರೋಳಿದಲ್ಲ ಕಾನೆ ಬಾರಿ ಪೊರ್ಲುಡ ಒಂಜಿ ಲೈಟಿಂಗ್ ವ್ಯವಸ್ಥೆ ಮಂತೊಂದುಲ್ಲಾರು ಅವು ಬಾರಿ ಖುಷಿತ ವಿಷಯ ಬುಕ್ಕ ಐತೆ ಸ್ಪೆಷಲ್ ದಾದ ಬಂಡ ಈ ಪುಣ್ಯಕ್ಷೇತ್ರ ಐನ್ ಆರ್ಚ್ ಉಂಡು ಹೆಂಚ ಐನ್ ಕಮಾನು ಲೆಕ್ಕ ಉಂಡು ಸೊ ಐಕ್ ಲೈಟಿಂಗ್ಸ್ ಪಾಡ್ಬೇರು ಸೊ ಅವು ರನ್ನಿಂಗ್ ಲೈಟಿಂಗ್ಸ್ ಬಾರಿ ಖುಷಿ ಆಗ್ಬೋದು ಅವು ದಾದ ಅರ್ಥ ಪಂಡ ಐನ್ ಕಮಾನು ನಮ್ಮ 5 ಖಂಡ ಉಂಡತೆ ಸೊ 5 ಖಂಡರ್ಲ ಜನಕ್ಕಲು ಬರ್ಪುನಂಚಿನ 5 ಕಾಂಟಿನೆಂಟ್ ಇಂಗ್ಲೀಷ್ ಬಂಪ ಸೊ ಅಲ್ಪಡ್ದು ಜನಕ್ಕಲು ಬರ್ಪುನಂಚಿನ ಒಂಜಿ ಕಾನ್ಸೆಪ್ಟ್ ಬೊಕ್ಕ ಇಂಕಲ್ನ ಬೈಬಲ್ ದಾದ ಬರೆದಾರ ಪಂಡ ದೇವೇರು ಈ ಪ್ರಪಂಚನ ಸೃಷ್ಟಿ ಮಲ್ತನ ಪಂಡ ದೇವೇರ್ನ ಒಂಜಿ 5 ಫಿಂಗರ್ಸ್ ಸೊ 5 ಕಮಾನು 5 ಫಿಂಗರ್ಸ್ದ ಒಂಜಿ ಸಂಕೇತ ಸೊ 5ದ ಮಿತ್ ಒಂಜಿ ಗ್ಲೋಬ್ ಉಂಡು ಸೊ ಗ್ಲೋಬ್ ನಮ್ಮ ಪ್ರಪಂಚ ಸೊ ದೇವೇರ್ನ ಕೈಟ್ ನಮ್ಮ ಪ್ರಪಂಚ ಉಂಡು ನಮ್ಮ ದಾಲ ಪೋಡಿಯ ಮಲ್ಪೊಡು ದಾಲ ಇಜ್ಜಿ 6ನ ಕೈಟ್ ಎಂಗ್ಲ ಸುರಕ್ಷಿತ ಉಲ್ಲ ಪಂಪುನಂಜನ ಒಂಜಿ ಕಾನ್ಸೆಪ್ಟ್ಲ ಈ ಚರ್ಚ್ ಉಂಡು ಸೂಪರ್ ಗುರುಕುಲ ಎಂಗ್ಲು ಕ್ರಿಸ್ಮಸ್ ತಪ್ಪಗ ಮಾತ ಈ ಗೋಧೋಳಿ ಮನ್ಪುನ ಎಂಗ್ಲು ತೂವೊಂದುಪ್ಪ ಎಂಗ್ಲು ಮುರಲ್ಲೊಂಜಿ ಯೋಚನೆ ಮಲ್ದಿತ್ತ ಎಂಗ್ಲ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ಗೋಧೋಳಿದ ಬಗ್ಗೆ ಪರಿಚಯ ಮನ್ಪೊಡು ಬಂದು ಜನಕ್ಲಿಗೆ ಅಂಡ ಎಂಗ್ಲಿಗೆ ಒಂಜಿ ತಿಕ್ಕೊಂದಿಜ್ಜಂಡು ಅಲ್ಲ
ಅಂಚ ಅದು ಇನ್ನು ಎಂಕ್ಲಿಗೆ ಸೌಭಾಗ್ಯ ತೆಗೆದು ಮಾಡತ್ತಪ್ಪ ಒಂದು ಗೋಧಳಿನ ತೀಯರೆ ಭಾರಿ ಪೊರ್ಲದ ಗೋಧಳಿ ಮುಲ್ಪ ರಚನೆ ಮಲ್ದನ್ರಿ ಈ ಗೋಧಳಿದ ವಿಶೇಷತೆ ದಾದ ಬಂದು ಎಂಕ್ಲಿಗೆ ಇನಿ ಊಟಲ ಗೊತ್ತುಜ್ಜಿ ಗುರುಕುಲೆ ಐತ ಬಗ್ಗೆ ಒಂದು ದಾದವನ್ ಪರಿ ಯೇಸು ಕ್ರಿಸ್ತರು ದೇವ ಮನುಷ್ಯರಾದ ಈ ಪ್ರಪಂಚಕ್ಕೆ ಬಂದಾಗ ಆರೆಗೆ ಓಲ್ಲ ಜಾಗೆ ತಿಕ್ಕುಜಿ ಅಪ್ಪಗ ಆರ್ನ ಅಪ್ಪೆ ಮರಿಯ ಆರೆಗೆ ಡೆಲಿವರಿ ಆಯ್ರ ಟೈಮ್ ಆದಿತ್ತು ಸೊ ಎಲ್ಲ ಜಾಗೆ ತಿಕ್ಕುಜಿ ಪಣ್ಣಾಗ ಆರೊಂಜಿ ಗೋದಲಿಗೆ ಉಲಾಯಿಬೋದು ಅಲ್ಲಿ ಯೇಸು ಕ್ರಿಸ್ತರಿಗೆ ಜನ್ಮ ಕೊಡ್ತೀನಂಚಿನ ಒಂಜಿ ಸಂದರ್ಭ ಸೊ ಐನು ಪ್ರತಿ ಕ್ರಿಸ್ಮಸ್ದ ಟೈಮ್ಡು ಪ್ರತಿಯೊಂದು ಚರ್ಚ್ಲ ಈ ಗೋದಲಿನ ಮಲ್ಪೇರೆ ಸೊ ಈರ್ತೋರ್ನಲ್ಲಿ ಜೋಸೆಫ್ ಬೊಕ್ಕ ಮರಿಯಾ ಬೊಕ್ಕ ಯೇಸು ಕ್ರಿಸ್ತರು ಉಳ್ಳೇರೆ ಅಂಚನೆ ಈ ಕುರಿ ಬೊಕ್ಕ ಪೆತ್ತ ಅಂಚ ಮಾತ ಒಂಜಿ ನೈಸರ್ಗಿಕ ಪರಿಸರ ಉಂಡು ಸೊ ಐನೊಂಜಿ ಪ್ರತಿ ಕ್ರಿಸ್ಮಸ್ ಟೈಮಡು ಮಲ್ತದು ಒಂಜಿ ಜನಕ್ಲಿಗೆ ಪಿರ ಒಂಜಿ ನೆನಪು ಬರ್ಪುನಂಚಿನ ಒಂಜಿ ಐಡಿಯಾ ಮೂಲು ಈ ಸರ್ತಿ ದಾದ ಮಲ್ತೇರ್ ಬಂಡ ಈ ಒಂಜಿ ಗೋದಲಿನ ಮಲ್ತದ ಈ ವರ್ಷಗ 800 ವರ್ಷ ಅಂಡ ಇದು ಯೇಸು ಕ್ರಿಸ್ತರ ಜನನಾದ 2023 ವರ್ಷ ಅಂಡ ಬಟ್ ಇಂಚಿನ ಒಂಜಿ ರಚನೆ ಮಲ್ಪುನಂಚಿನ ಒಂಜಿ ಕಾನ್ಸೆಪ್ಟ್ ಸ್ಟಾರ್ಟ್ ಆದ 800 ವರ್ಷ ಸೊ ಅಸಿಸಿದ ಸಂತ ಫ್ರಾನ್ಸಿಸ್ ಅಂದ್ ಉಳ್ಳೇರೆ ಆರೊಂಜಿ ಸ್ಟಾರ್ಟ್ ಮಲ್ತೀನಿ ಸೊ ಅಲ್ಪಡ್ದು ಪ್ರತಿ ವರ್ಷ ಈ ಒಂಜಿ ಮಲ್ತೊಂದಿಲ್ಲ ಈ ಪುಣ್ಯಕ್ಷೇತ್ರಕ್ಕೆ ಬತ್ತನ ಮೂಲ ಪ್ರತಿ ವರ್ಷ ನಮ್ಮ ಗುರು ದೀಕ್ಷೆ ಪಡೆಯರ ಕಲ್ಪನಂಚಿನ ಒಂಜಿ ಬ್ರದರ್ಸ್ ಉಳ್ಳೇರೆ ಸೊ ಅಕ್ಕಲ್ ಪ್ರತಿ ವರ್ಷ ಒಂಜತ್ತೊಂಜಿ ವಿಷಯ ಪದೊಂದು ಅಕ್ಕಲ್ ಮಲ್ತೊಂದುಲ್ಲೇರೆ ಸೊ ಈ ವರ್ಷ ದಾದ ಮಲ್ತೇರ್ ಬಂಡ ಈ ಗೋದಲಿಡ್ ದಾದ ಮಾತ ಕಾನ್ಸೆಪ್ಟ್ ಉಂಡು ದಾದ ಮಾತ ವಿಷಯ ಉಂಡು ಐನ ಈ ಸುತ್ತಲ ಫ್ಲೆಕ್ಸ್ಡ್ ವಿಷಯ ಬರೆದು ಬಾಡ್ದೇರೆ ನಜರೇತಿನ ದಂಪತಿ ಪಂಡ ದಾದ ಬೊಕ್ಕ ದೇವ ಪ್ರೀತಿಯ ಸಂಕೇತಗಳು ಅಂದರೆ ಈ ಗೋದಲಿಡ್ ಇಪ್ಪುನಂಚಿನ ಸಂಕೇತದ ವಿವರಣೆ ಮೂಲ ಕೊಡ್ತೇವೆ ಸೊ ಏರನ್ಲ ದಾಲ ಗೊತ್ತಿಜಿನ ಹೊಸದ ಬತ್ತನಲ್ಲ ಐನ್ ಓದುನಾಗ ಅಕ್ಲೆ ಗೊತ್ತಾಗ್ಬಿಟ್ಟು ದಾದ ಪ್ರತಿ ಸಲ ಗೋದಲಿ ಒಂದು ತೂಪ ಖಾಲಿ ತೂಪ ಬೋಪ ಆಯ್ತು ಉಳಿದ ಕತೆ ಎಂಗ್ಲಿಗೆ ದಾದ ಒಂದು ಇನ್ನು ಊಟಲ ಗೊತ್ತಿಚ್ಚ ಬುಕ್ಕ ದಾದ ಮಲ್ತ ಬಂಡ ಈ ಪ್ರತಿ ವರ್ಷ ಮೂಲ ನಮ್ಮ ಸ್ಟಾರ್ ಕಾಂಪಿಟೇಷನ್ ಮಲ್ಪ ಕ್ರಿಸ್ಮಸ್ ಟೈಮ್ ಸೊ ಮುಲ್ಪದಾಗ್ಲ ಹತ್ತಂದೆ ಸಿಟಿದಾಗ್ಲ ಹತ್ತಂದೆ ಬೇತೆ ಬೇತೆ ಹಳ್ಳಿ ಪ್ರದೇಶದ ಬತ್ತದ ಮೂಲ ಸ್ಟಾರ್ ಕಾಂಪಿಟೇಷನ್ ಭಾಗವಹಿಸಿನ ಒಂದು ಉಂಟು ನಮ್ಮ ದೀಪಾವಳಿ ಗೂಡು ದೀಪದ ಕಾಂಪಿಟೇಷನ್ ಎಂಚ ಮನ್ಪು ಅಂಚ ಸೊ ಒಂದು ಮಾತ ಸ್ಟಾರ್ ಮಾತ ತೂಂಡ ನೆಟ್ ಆರ್ಟಿಫಿಷಿಯಲ್ ಊಲ್ ಐತಿ ಅಕ್ಕಲ ಒಂಜಿ ಕ್ರಿಯೇಟಿವಿಟಿ ಸೃಜನಾತ್ಮಕತೆ ಯೂಸ್ ಮಲ್ತದೆ ವೆರಿ ಕ್ರಿಯೇಟಿವ್ ಆದ ಮಲ್ತೊಂದುಲ್ಲೇರು ಮಲ್ತದೆ ಇದೇ ತೋಂಡ ಒಂಜಿ ಚೆಪ್ಪುದ ಸ್ಟಾರ್ ಉಂಡು ಅಂಚ ಮಾತ ವೆರಿ ಕ್ರಿಯೇಟಿವ್ ಉಂಡು ಒಂದೊಂಜದಲ್ಲಿ ಗ್ಲಾಸ್ ಪೀಸ್ದ ಒಂಜಿ ನಕ್ಷತ್ರ ಬುಗುಜಿ ಪ್ಲಾಸ್ಟಿಕ್ದೆಲ್ಲ ಉಂಡು ಪ್ಲಾಸ್ಟಿಕ್ ವೇಸ್ಟ್ ಐನ್ ಯೂಸ್ ಮಲ್ತದೆ ಒಂಜಿ ಸ್ಟಾರ್ ಮಲ್ತೇರು ಮೂಲ ಉಂಡದಲ್ಲಿ ಬಾಟ್ಲಿದ ಮುಚ್ಚಳ ಐನ್ ಮಾತ ಯೂಸ್ ಮಾಡ್ತೇವೆ ಗುರುಕುಲೆ ಮುಲ್ಪ ಪ್ರತಿ ದಿನಲ ಒರ್ಂಬ ಬಗೆದ ಪೂಜೆ ನಡಕೊಂಡು ಬಂದಿರು ಪಂಡ ಆ ಒರ್ಂಬ ಪೂಜೆಲ ಐತೊಂದು ವಿಶೇಷತೆ ದಾದ ಒಂದು ಪ್ರತಿ ಏನು ಬಂಡೆ ಜನವರಿ 14-15 ಒಂದು 2 ದಿನ ಜಾತ್ರೆದ ಸಂದರ್ಭ ಐಕ್ ಒರ್ಂಬ ದಿನ ಪ್ರಿಪರೇಷನ್ ಒರ್ಂಬ ದಿನ ಪ್ರಾರ್ಥನೆ ನಡಕೊಂಡು ಈ ಪ್ರತಿ ಒರ್ಂಬ ದಿನಲ ಪ್ರತಿದಿನ ಒರ್ಂಬ ಪೂಜೆ ಉಂಟು ಕಾಂಡೆ 6 ಗಂಟೆಗೆ 7 ಗಂಟೆಗೆ ಒರ್ಂಬ ಗಂಟೆಗೆ 10 ಗಂಟೆಗೆ ಮಧ್ಯಾಹ್ನ 1 ಗಂಟೆಗೆ ಸೊ 10 ಗಂಟೆ 1 ಗಂಟೆ ಆಯ್ಬಕ್ಕ ಭಕ್ತಾದಿಗಳಿಗೆ ಒನಸುಂಡು ಅನ್ನ ಸಂತರ್ಪಣೆ ಉಂಟು ಸೊ ಈ ಕಾಂಡದ ಪೂಜೆ ಮಾತ್ರ ಕೊಂಕಣಿ ನಡ್ಕೊಂಡು ಬುಕ್ಕ ಬೈಯಡ್ 4 ಗಂಟೆಗೆ ಮಲಯಾಳಂ ಭಾಷೆಡು 5 ಗಂಟೆಗೆ ಇಂಗ್ಲೀಷ್ ಭಾಷೆಡು 6 ಗಂಟೆಗೆ ಕೊಂಕಣಿ ಭಾಷೆಡು ಓಪನ್ ಏರ್ ಬುಕ್ಕ 7 ಗಂಟೆಗೆ ಬೈಯಡ್ ಕನ್ನಡ ಭಾಷೆಡು ಪೂಜೆ ನಡ್ಕೊಂಡು ಸೊ ಈ 9 ದಿನಟ ಇಂಕ ದಾದಪ್ಪ ಪಂಡ ಈ 9 ದಿನಟ ಒಂಜೊಂಜಿ ದಿನ ಒಂಜೊಂಜಿ ಇರಾದೆ ಅಥವಾ ಇಂಟೆನ್ಷನ್ ಪನ್ಪ ಅದೊಂದು ಪ್ರಾರ್ಥನೆ ಮಲ್ಪ ಸೊ ಇನಿ ಆ್ಯಕ್ಚುಲಿ ರೋಗಿಗಳಿಗಾದ ಒಂದು ಪ್ರಾರ್ಥನೆ ಮಲ್ಪ ಅಂಚಿನ ದಿನ ಸೊ ಈ ಪೂಜೆಗೆ ಜಾಸ್ತಿ ಆದ ವೀಲ್ ಚೇರ್ ಡಿಪ್ನಾಕಲ್ ಸ್ಟ್ರೆಚರ್ ಮತ್ತೊಂದು ಬುಕ್ಕ ಏರು ಮಲ್ಲಕ್ಲು ಹಿರಿಯರುಲ್ಲೇರು ಅಕ್ಲು ಮಾತ ಪೂಜೆಗೆ ಬರ್ತಾರೆ ಸೊ ಅಕ್ಲಿಗಾದ ಪ್ರಾರ್ಥನೆ ಮಲ್ಪನಂಚಿನ ದಿನ ಸೊ ಈ ದಿನನೇ ಇಂಕ್ಲ ಬ್ಲಡ್ ಕ್ಯಾಂಪ್ಲ ಮಲ್ಪ ಬುಕ್ಕ ಜೋಕ್ಲೆಗ್ ವಿಶೇಷವಾದ ಪ್ರಾರ್ಥನೆ ಮಲ್ಪನಂಚಿನ ದಿನ ಅಂಚ ಟೀಚರ್ಸ್ ನಕ್ಲೆಗ್ ನರ್ಸ್ ನಕ್ಲೆಗ್ ಡಾಕ್ಟರ್ಸ್ ನಕ್ಲೆಗ್ ಕಾರ್ಮಿಕರಿಗೆ ಅಂಚ ಮಾತ ಒಂದೊಂದು ವಿಷಯ ಇದೆ ತಂದು ಆ ದಿನ ಅಕ್ಲಿಗೆ ಒಂದು ವಿಶೇಷ ಪ್ರಾರ್ಥನೆ ಮಲ್ಪ ಸಾಮಾನ್ಯವಾದ ಎಂಕುಲು ದೇವಸ್ಥಾನ ಮಾತ ಗಾಡಿಲೆಗ್ ಪೂಜೆ ಮನ್ಪುನೇನು ಎಂಕುಲು ಕೇನ್ಯ ದಯಪನ ಒಂಜಿ ಹೊಸಾದ ಗಾಡಿ ಎತ್ತಂಡ ದೇವಸ್ಥಾನ ಕೊನದ ಒಂದು ಬಟರ್ನಾಗ ಇಟ್ಟು ಪೂಜೆ ಮನ್ಪೋನು ಅಂಡ್ ಎಂಕುಲು ಮುಲ್ಪಲ್ ಒಂಜಿ ವಿಶೇಷತೆ ಒಂದುಲ್ಲ
ಈ ಚರ್ಚ್ಡ್ಲ ಗಾಡಿಲಾಗಿ ಪೂಜೆ ಮನ್ಪುನ ಚಿತ್ತನ ಕ್ರಮ ಮೂಲು ದಾದಾಪಣ ಪಂಡ ಪ್ರತಿಯೊರು ಸ್ಪೆಷಲಿ ಕ್ರೈಸ್ತರು ಅಕ್ಲು ಹೊಸ ಗಾಡಿ ದತ್ತೊಂದು ಬಣ್ಣಾಗ ಇಡೆ ಬರ್ತಾರೆ ಇಡೆ ಬರ್ತದ ಮೂಲು ಆಶೀರ್ವಚನ ಮಲ್ತದ ದೇವರನ ಆಶೀರ್ವಾದನ ವೆಹಿಕಲ್ದ ಮಿತ್ತು ಮಾತ್ರ ಅಕ್ಕಲ ಮಲ್ಪಡ ಒಂಜಿ ಪ್ರಯಾಣದ ಮಿತ್ತು ಪ್ರಾರ್ಥನೆ ಮಲ್ಪೇರು ಸೊ ಬುಕ್ಕದ ಅದೊಂದು ವಿಷಯ ಪಂಡ ಮೂಲು ಏಪ ಬತ್ತನೆಲ್ಲ ಗುರುಕುಲ್ ಇಪ್ಪೇರು ಮೂಲು ಟೈಮಿಂಗ್ ಇದ್ದಿಚ್ಚಿ ಅಲ್ಲಿ ಕಾಂಡಿಡ್ದು ಬಯ್ಯೆ ಮುಟ್ಟ ಗುರುಕುಲ್ ಇಪ್ಪೇರು ಸೊ ಅಕ್ಲೇಗೆ ಕೆಲವೊಮ್ಮೆ ದಾದಾಪುಂಡ ಈ ಗಾಡಿ ರಿಲೀಸ್ ಆಪನಾಗ ಲೇಟ್ ಆಪುಂಡು 7 ಗಂಟೆ ಆಪುಂಡು 7:30 ಗಂಟೆ ಆಪುಂಡು ಸೊ ಆ ಟೈಮ್ಲ ಬತ್ತನ ಎಂಕ್ಲ ಇಪ್ಪೇರು ಐಕಾದು ಮೂಲು ಏಪಲ್ ಅಕ್ಲು ವೆಹಿಕಲ್ ಪತಂದು ಬರ್ಪೇರು ಒಂಜಾವು ಸೆಕೆಂಡ್ ದಾದ ಪಂಡ ಬಾಲ ಯೇಸುವಿನ ಮಿತ್ತಿಪುನಂಚ ಭಕ್ತಿ ಸೊ ಫಸ್ಟ್ ಬತ್ತು ಒಂಜಿ ದೇವರಿಗೆ ಅರ್ಪಣೆ ಮಲ್ಪಣಂಚಿನ ಆರ್ನ ಆಶೀರ್ವಾದ ಬೇಡಿಕೆ ಮಲ್ಪಣಂಚಿನ ಒಂಜಿ ಸಂಪ್ರದಾಯ ಗುರುಕುಲ ಪ್ರತಿಯೊಂದು ಚರ್ಚ್ಡ್ಲ ನಮ್ಮ ಒಂಜಿ ಆ ಗಂಟೆ ತಗೊಂಡುಪ್ಪ ಆ ಗಂಟೆದ ಮಹತ್ವದಾದ ಒಂದು ಇರ್ಪಣ ಲೆಕ್ಕ ಪ್ರತಿಯೊಂದು ಚರ್ಚ್ಡ್ ಗಂಟೆ ಗೋಪುರ ಒಂದು ಲೈಕ್ ಇಂಗ್ಲೀಷ್ ಬೆಲ್ ಫ್ರೀ ಪನ್ಪ ಎಂಚ ಒಂಜಿ ಚರ್ಚ್ ಅಗತ್ಯನ ಐಕ್ ಅಂಚನೆ ಒಂಜಿ ಗಂಟೆಲ ಅಗತ್ಯ ಈ ಗಂಟೆ ದಾದ ಪಂಡ ಒಂಜಿ ದೇವರನ್ನ ನೆನಪು ಮಲ್ಪರ ಎಂಕಲ್ನ ನಮ್ಮ ಪ್ರಾರ್ಥನೆ ವಿದಿಟ್ಟು ಕಾಂಡೆ ಮಧ್ಯಾಹ್ನ ಬೈಯಡು ಇಂಚ ಪ್ರಾರ್ಥನೆ ಮಲ್ಪರ ಉಂಡು ಐಕ್ ಆಮೂರಿಂದ ಪಂಪ ಎಂಕಲ ಕೊಂಕಣಿಡು ಸೊ ಆ ಟೈಮ್ ಆನಾಗ ಒಂಜಿ ಬೆಲ್ ಪಡ್ಬೇರು ಸೊ ಜನಕ್ಲಿಗೆ ಬೇತೆ ಬೇತೆ ಕೆಲಸ ಬ್ಯುಸಿ ಇತ್ತನಲ್ಲ ಆ ಗಂಟೆಗೆ ಎನ್ನಾಗ ಓಕೆ ಇತ್ತೆ ಪ್ರೇಯರ್ ಮಲ್ಪಡು ಪನ್ಪನಂಜಿನ ಒಂಜಿ ನೆನಪು ಸೆಕೆಂಡ್ ಇದಾದ ಪಂಡ ಏರಂಡ್ಲ ತೀರಿ ಎರ್ಂಡ ನಮ್ಮ ಸಮುದಾಯದ ಏರಂಡ್ಲ ತೀರಿ ಎರ್ಂಡ ಸೊ ಗಂಟೆಗೊಂಜಿ ಬೆಲ್ ಕೊರ್ಪೇರು ಸೊ ಆ ಮೂಲಕ ಬೇತೆ ಜನಕ್ಲಿಗೆ ಮರಣಾತನ ಒಂಜಿ ಸುದ್ದಿ ಇಪ್ಪು ನಂದು ಅಂಚ ಬೊಕ್ಕ ಮದಿಮೆ ಅನಾಗಲ್ಲ ಮದಿಮೆ ಚರ್ಚ್ದಲ್ಲ ಬ್ಲೆಸ್ ಅನಾಗ ಸೊ ಅಪಗಲ ಒಂಜಿ ಬೆಲ್ ಕೊನಪೇರೆ ಸೊ ಒಂಜಿ ದಾದ ಪಂಡ ಸಂತೋಷದ ಒಂಜಿ ಸೂಚನೆ ಅದು ಬುಕ್ಕ ಇಂಚ ದುಃಖದ ಸೂಚನೆ ಆದ್ಲ ಬುಕ್ಕ ಜನಕ್ಕುಲಿಗೆ ಒಂಜಿ ದೇವರನ್ನ ನೆನಪು ಮಲ್ಪೆ ಅಂಚ ಸೂಪರ್ ಸೂಪರ್ ಇವ್ರಿಗೆ ಮೂಲಂಜಿ ನಾವು ಪ್ರತಿಮೆಯನ್ನು ತಗೊಂಡಿಲ್ಲ ಆ ಯೇಸುದೇವರ ಜಕ್ಕೆಲ್ಡು ಕೊಲ್ದಿನ ಚಿತ್ರನ ಪ್ರತಿಮೆ ಆ ಮರಿಯಮ್ಮ ಅಪ್ಪೆ ಬಾಲ್ಯನ ಬಾರಿ ಮೋಕೆಡು ತೂಪಿನ ಚಿತ್ರನ ಕ್ಷಣ ಬಣ್ಣ ತಪ್ಪ ಬಂದು ನಮ್ಮ ಯೇಸುದೇವರನ್ನ ಅಪ್ಪನ ಪುದರ್ ಮರಿಯಮ್ಮ ಅಂಚನೆ ಬೇತಲ ಪುದರಡ್ ನಮ್ಮ ಲೆಪ್ಪ ಬಂದು ಕೇಂದ ನಮ್ಮ ಜೋಕು ಲೇಪಲ ಅಪ್ಪನ ಜಕ್ಕೆಲ್ಡಿಪ್ಪೇರು ಅದಾದ ಪಂಡ ಅಪ್ಪನ ಜಕ್ಕೆಲ್ಡು ಹಾಕ್ಲಿ ಒಂಜಿ ಪ್ರೀತಿ ತಿಕ್ಕೊಂಡು ಆರೈಕೆ ತಿಕ್ಕೊಂಡು ಅದನ್ನೇ ಒಂಜಿ ಸಂರಕ್ಷಣೆ ತಿಕ್ಕೊಂಡು ಮೂಲು ಇಂಕಲ ತೂಪಿಲೇಕ ಅವು ಮರಿಯಮ್ಮ ಏಸುವಿನ ತಾಯಿ ಸೊ ಆರ್ನ ಜಕ್ಕೆಲ್ಡು ಅರುಲ್ಲೇರು ಆರಿಗೆ ನಮ್ಮ ಕಾರ್ಮೆಲ್ ಮಾತೆ ಪಂತೆ ಯೇಸುವಿನ ಅಪ್ಪೆನ ಪುದರ್ ಮರಿಯಾಂಡಲ ಆರಿಗೆ ವಿವಿಧ ಬಿರುದುಂಡು ಪ್ರತ್ಯೇಕವಾದ ಇಸ್ರೇಲ್ಡ್ ಕಾರ್ಮೆಲ್ ಪಂಪಿನ ಬೆಟ್ಟ ಉಂಡು ಸೊ ಆ ಬೆಟ್ಟದ ಮಿತ್ತು ಈ ಸನ್ಯಾಸಿನ ಕುಲಿತದು ಅಕ್ಲೇನು ಮರಿಯಮ್ಮಗೆ ಒಂದು ವಿಶೇಷ ರೀತಿ ಭಕ್ತಿ ಗೌರವ ತೋಜೊಂದಿತ್ತೇವೆ ಸೊ ಜನಕ್ಕುಲು ಮಾತದಾದ ಪಂಡಿರ ಪಂಡ ಆ ಕಾರ್ಮೆಲ್ ಬೆಟ್ಟದ ಮಿತ್ತಿಪ್ಪುನಂಚಿನ ಮರಿಯಮ್ಮಗೆ ಪೂಜೆ ಮಲ್ಪಿನ ನಮಸ್ಕಾರ ಮಲ್ಪಿನ ಸಹೋದರಿಂದ ಸೊ ಅವು ಎಲ್ಲೆಲ್ಲೆಲ್ಲೆಲ್ಲ ಆದ ಬುಕ್ಕ ಕಾರ್ಮೆಲ್ ಸಭೆ ಅಂದಾಂಡು ಸೊ ಎಂಕ್ಲಿಗೆ ಆ್ಯಕ್ಚುಲಿ ಕಾರ್ಮೆಲ್ ಸಭೆ ತ ಗುರುಕುಲು ಪಂತಾರೆ ಇಂಗ್ಲೀಷಿಡು ಕಾರ್ಮೆಲೈಟ್ಸ್ ಪಂತಾರೆ ಸೊ ಕಾರ್ಮೆಲ್ ಬೆಟ್ಟದ ಮಿತ್ತು ಮರಿಯಮ್ಮನ ಆರಾಧನೆ ಮಲ್ಪನ ಅಥವಾ ಮರಿಯಮ್ಮನ ಗೌರವಿಸೋನಂಚಿನ ಸಹೋದರರೆಂದು ಪುದಾರೆ ಅವು ಫುಲ್ ವಿಸ್ತಾರ ಪನ್ಪಣ ಸೊ ಅವು ಕುದ್ಯ ಅದು ಕಾರ್ಮೆಲೈಟ್ಸ್ ಆತನೆ ಅಥವಾ ಕನ್ನಡದ ತುಳುಟು ಪಂಪಿನ ಉಂಡಲ್ಲ ಕಾರ್ಮೆಲ್ ಸಭೆತ್ತ ಗುರುಕುಲೊಂದು ಸೊ ಈ ಮರಿಯಮ್ಮನ ಮಿತ್ತಿ ಇಂಕ್ಲೆ ಒಂದು ವಿಶೇಷ ಭಕ್ತಿ ಉಂಡು ಮಾತ್ರತ್ತು ಜನ ಮೂಲ ಬತ್ತದ ಪ್ರಾರ್ಥನೆ ಮಲ್ಪೇರು ಎಂಚಲ್ ಬಾಲಯೇಸುವಿನ ಪ್ರತಿಮೆದ ಮುಂದೆ ಹೋಗರ ಮೂಲ ಬರ್ಪೇರು ಮಗ ಸೆಪ್ಟೆಂಬರ್ 8 ತಾರೀಕಿಗೆ ಒಂಜಿ ಮರಿಯಮ್ಮನ ಪುಟ್ಟಿನ ದಿನ ಐಕೆ ಇಂಗ್ಲ ಮೋಂತಿ ಫೆಸ್ಟ್ ಅಂತ ಪನ್ಪೇರು ಎಂಚ ನಿಕ್ಲ ಹಿಂದೂ ಸಂಸ್ಕೃತಿ ಕುರಲ್ದ ಪರ್ವ ಉಂಡು ಸೊ ಹೊಸ ಉಂಪಿನಂಚಿನ ಅಂಚಿನ ಒಂಜಿ ಸಂಸ್ಕೃತಿ ನಮ್ಮೆಟ್ಲ ಉಂಡು ಸೊ ಇನ್ ಸೆಪ್ಟೆಂಬರ್ 8 ತಾರೀಕು ಮಲ್ಪೇರು ಸೊ 8 ತಾರೀಕದ ದುಂಬು ಒಂಜಿ 9 ದಿನದ ಪೂಜೆ ಉಂಡು ನಮ್ಮ ಕ್ರೈಸ್ತ ಧರ್ಮದ ಕಾನ್ಸೆಪ್ಟ್ ಉಂಡ ಈ ವಾವ ಒಂಜಿ ಮಲ್ಲ ಜಾತ್ರೆ ಇಪ್ಪಡು ಪರ್ಬ ಇಪ್ಪಡು ಐಕೆ 9 ದಿನದ ಪ್ರಿಪರೇಷನ್ ಉಂಡು ಐಕೆ ನಮ್ಮ ಕೊಂಕಣಿ ನವೇನ ಪನ್ಪೇರೆ ಅಂಚನೆ ಮರಿಯಮ್ಮನ ಈ ಪುಟ್ಟಿನ ದಿನಕ್ಕಲ 9 ದಿನದ ಪ್ರಾರ್ಥನೆ ಉಂಡು ಸೊ ಅಪಗದಾದ ಮಲ್ಪೇರು ಪಂಡ ಈ ಜೋಕುಲ್ ಮಾತ ಪೂನು ಕಣಪೇರು ಪೂ ಅಕ್ಲನ ಇಲ್ಲಲಿತ್ತಿನ ಪೂ ಅಥವಾ ಮಾರ್ಕೆಟ್ ಹಿಡಿದು ಪೂ ಕಣತ್ತು ಐನ್ ಮೂಲ ಅರ್ಪಣೆ ಮಲ್ಪೇರು ಈ ಸರ್ತಿ ಎಂಗ್ಲ ದಾದ ಮಲ್ತ ಪಂಡ ಈ ಪೂತ ಜೊತೆಗೆ ಅಗತ್ಯ ಬೂರ್ನಂಚಿನ ವಸ್ತು ನಮ್ಮ ಅಡುಗೆಗೆ ಅಥವಾ ಜೋಕ್ಲೆಗೆ ಉಪಯೋಗ ಬೂರ್ನ ಟೂತ್ ಪೇಸ್ಟ್ ಸಾಬೂನು ಬ್ರಷ್
ಬೊಕ್ಕ ನೋಟ್ ಬುಕ್ ಬೊಕ್ಕ ಅಡುಗೆಗೆ ಬೋಡಾಯಿನ ಸಾಮಾನು ಐನ್ ಒಂಜುಂಜಿನ ಪೂತೊಟ್ಟಿಗೆ ಐನ್ಲ ಕಣತೆ ಮುಲ್ದಿಯ ಬುಕ್ಕ ದಾದ ಮಲ್ತ ಪಂಡ ಐನ್ ಮಾತ ಒಟ್ಟಿಗೆ ಪಾಡ್ದು ಒಂಬದಿನ ಆಯ್ ಬುಕ್ಕ ಈ ಆಶ್ರಮಗಳಿಗೆ ಮಾತ್ರ ನಮ್ಮ ಪಟ್ಟದ ಕೊರಿಯ ಸೊ ಕೇವಲ ಪೂ ಕೊರ್ದು ಇನಿ ಕೊರ್ನ ಪೂ ಎಲ್ಲೇ ಬಾಡ್ದು ಹೋಗೋಣ ವೇಸ್ಟ್ ಆಗೋಣ ಐತ ಜೊತೆಗೆ ಇಂಚಿನ ಒಂದು ಎಡ್ಡೆ ಕಾರ್ಯ ಮಲ್ಪಡೋದು ದೇವರಿಗೆ ಅಂದ ಅಂಚ ಒಂಜಿ ಕಾನ್ಸೆಪ್ಟ್ ಅಂತ ಗುರುಕುಲ ಮಸ್ತ್ ಪಾತ್ರ ಕತೆ ಮಲ್ತಾನಮ್ಮ ಗುರುಕುಲ ಈರು ಏತ್ ವರ್ಷ ಮುಲ್ಪ ಅಪ್ಪನ ಸೇವೆ ಮಲ್ಪರ ಶುರು ಬಂತು ಇಂಕ್ 2009 ಆ ವರ್ಷದ ದೀಕ್ಷೆ ಆಯ್ನಿ ಆ ವಾಯು ಬುಕ್ಕ 7 ವರ್ಷ ಏನು ಮೂಲ ಪುಣ್ಯಕ್ಷೇತ್ರ ಇತ್ತೆ ನಮ್ಮ ಪುಣ್ಯಕ್ಷೇತ್ರದ ಒಂದು ನಮನ್ ಬಡಗ್ ಒಂದು ಮಾಸಿಕ ಬರ್ಕೊಂಡು ಪ್ರತಿ ತಿಂಗಳಿಗೆ ಒಂದು ಮ್ಯಾಗಝಿನ್ ಪ್ರಿಂಟ್ ಹಾಕೊಂಡು ಸೊ ಐಟ ಎಡಿಟರ್ ಆದ ಸಂಪಾದಕರಾದ 7 ವರ್ಷ ಐತೆ ಐದು ಬುಕ್ಕ 7 ವರ್ಷ ಬೆಂಗಳೂರು ನಮ್ಮ ನನೊಂಜಿ ಮಠ ಉಂಡು ಅಲ್ಲಿ ಸೇವೆ ಮಾಡ್ತಾ ಐ ಬುಕ್ಕ ಪಿರಯಾನ ಈ ಪುಣ್ಯಕ್ಷೇತ್ರಗೆ ಬರ್ತದೆ ಗುರುಕುಲ ಸ್ಟ್ಯಾನಿ ಸರ್ನ ಮುಖಾಂತರವಾದ ಇರ್ನ ಪರಿಚಯ ಅನ್ಪರೆ ಎಂಕ್ಲೆ ಒಂಜಿ ಅವಕಾಶ ತಿಕ್ಕಂಡು ಪ್ರತಿಯೊರಿಗಳು ಒಂಜಿ ಆಸೆ ಎತ್ತನ ಮುಲ್ತ ಬಾಲೇಸುನ ಬಗ್ಗೆ ಕಾರಣಿಕದ ಕತ್ತೆ ನಿಂಗುಲು ಕೇನೋಡು ಬಂದು ದೇವನ ಮಾತೆಲ್ಲ ತೋಂದು ಪೇರ ಬ್ಯಾನರ್ಡ್ ಮಾತ ವಾರ್ಷಿಕ ಜಾತ್ರೆ ಉಂಡು ಬಂದು ಅದ್ರ ನೆತ್ತ ಉಲೈದ ಕತ್ತೆ ನಿಂಗುಲು ಇನ್ನು ಮಾತೆಲ್ಲ ತೆರಿಯ ಐತ ಒಟ್ಟಿಗೆ ಕೆಬಿ ದಿಂಜಾಯ ಬಣ್ಣ ತಪ್ಪ ಬಂದು ಇರ್ನ ಪೊರ್ತುಗು ಇರ್ನ ಈ ಒಂದು ಅವಕಾಶ ಮಲ್ತುಕೊರ್ನೆ ಕೇರಿಗೆ ಸಾವಿರ ಸೊಲ್ಮಿನ ಸಂದಾಯ್ತ ಮಂತಂದಿಲ್ಲ ಇರ್ನ ಆಶೀರ್ವಾದದ ತಿರುಕುಲೆ ಎಂಕಲ್ನ ಮಿತ್ತಿಲ್ಲ ಸದಾ ಕಲೆ ಎಪ್ಪಲ ಇಂಚನೆ ಇಪ್ಪಡು ಈ ಜಾತ್ರೆದ ಸಂದರ್ಭಡ್ ಈ ಒಂದು ಪುಣ್ಯಕ್ಷೇತ್ರದ ಬಗ್ಗೆ ಮುಲ್ಪದ ಕಾರ್ಣಿಕದ ಬಗ್ಗೆ ನಿಕ್ಲಾದ ತೆರೆಯೋನರ ಬುಕ್ಕ ನಿಮ್ಮ ಚಾನಲ್ದ ಮುಖಾಂತರ ವ್ಯೂವರ್ಸ್ ಅಕ್ಲೆ ಒಂಜಿ ಶುಭ ಸುದ್ದಿ ಕೊರ್ಪುನಂಚಿನ ಕೆಲಸ ನಿಖಲ್ ಮಲ್ತೊಂದುಲ್ಲಾರು ಮಾತ್ರ ಬೇತೆ ಕಡೆಟ್ಲ ಬೇತೆ ವಿಷಯದ ಬಗ್ಗೆ ನಿಖಲ್ ಚಾನಲ್ ಮುಖಾಂತರ ಮಾಹಿತಿ ಕೊರೊಂದುಲ್ಲಾರು ಒಂಜಿ ಬಾರಿ ಎಡ್ಡೆ ಕೆಲಸ ಸೊ ನಿಖಲ್ನ ವ್ಯೂವರ್ಸಿಗೂ ನಮ್ಮ ಸೋಲ್ ಮೇಲೆ ಸಂದ ಒಂದಿಲ್ಲ ದೇವರ ನಿಖಲ್ನ ಮಿತ್ ಭರ್ಪೂರ ಆಶೀರ್ವಾದಗಳನ್ನು ಕೊರಡಿಂದು ಪ್ರಾರ್ಥನೆ ಮತ್ತೊಂದಿಲ್ಲ ನಿಖಲ್ನ ವ್ಯೂವರ್ಸ್ ನಕ್ಲಿಗ್ಲ ಈ ಪುಣ್ಯಕ್ಷೇತ್ರಗೂ ಪ್ರತ್ಯೇಕವಾದ ಈ ಜಾತ್ರೆಗೆ ನಮ್ಮ ಸ್ವಾಗತ ಮಲ್ತೊಂದಿಲ್ಲ ಇನ್ನಿತ ಸೊಲ್ಮೆ ಎಪಿಸೋಡ್ ನಮ್ಮ ಪರಮ ಪವಿತ್ರ ವಂಚಿತ ಕ್ಷೇತ್ರ ಬಾಲ ಯೇಸುನ ಪುಣ್ಯ ಕ್ಷೇತ್ರದ ಬಗ್ಗೆ ಇಂಗ್ಳು ಮಾತ್ರ ತೆರಿಯೊಂದು ಬತ್ತ ಇನ್ನಿತ ವಿಡಿಯೋ ತುನಾಗ ನಂಗೊಂಚೂರು ಆ ಸ್ಪೆಷಲ್ ತೋಜನ ದೈವನಾಗ ಡ್ರೋನ್ ಮಾತ್ರ ರಾಪದ ಎಂಕುಲು ಆ ಡ್ರೋನ್ದ ಮುಖಾಂತರವಾದ ಎಂಕ್ಲೆಗೆ ಸಾತ್ ಕೋರ್ನ ಚಿತ್ರ ನಮ್ಮ ಆತ್ಮೀಯ ಐತ ಒಟ್ಟಿಗೆ ನಮ್ಮ ವಾರಿ ಮಲ್ಲ ಸಪೋರ್ಟ್ ಸಿಸ್ಟಮ್ ಮಾಡ ತಪ್ಪ ಒಂದು ಚೇತ ಮನೀಷನನ್ನ ಸಾರಥ್ಯದ ಡ್ರೋನ್ ಕ್ಯಾಪ್ಚರ್ಸ್ ಕುಡ್ಲಾ ಬಂದು ಚಿತ್ರ ಒಂಜಿ ಟೀಮ್ಗಳು ಎಂಕುಲು ಧನ್ಯವಾದ ಸಂದಾಯ್ತ ಮಂತ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಥ್ಯಾಂಕ್ ಯು ವೆರಿ ಮಚ್ ನನ್ನ ದುಮ್ಮದ ಎಪಿಸೋಡ್ ಕೊಡಂಜಿ ನಮ್ಮ ಕ್ಷೇತ್ರದ ಬಗ್ಗೆ ಅತ್ತನಾಡ ನಮ್ಮ ತುಳುನಾಡದ ಬಗ್ಗೆ ಪರಿಚಯ ಮನ್ಪುನ ಚಿತ್ರ ಕಾರ್ಯಕ್ರಮ ಎಂಕುಲು ಮಲ್ಪ ಆತನಾಡು ತೋಂದು ಪುಲೆ ಮಾತಿರಲ್ಲ ಸೋಲ್ಮೆ ಯೂಟ್ಯೂಬ್ ಚಾನಲ್ ಒಂದು ನಮ್ಮ ಚಾನಲ್ ಜೈ ತುಳುನಾಡು.